ಕಿಶೋರ್ ಲೀಲೆ ದಾಮೋದರ್ ಲೀಲೆ ಅವು ಮಾತಾತೆ ಅವು ಎಲ್ಲರದು ಬೊಕ್ಕ ನಮ್ಮ ಅವನ್ ತೂಕ ಎಲ್ಲರದು ಕೃಷ್ಣ ಬುಕ್ ಚಾಪ್ಟರ್ಸ್ ಐತ ನಮ್ಮ ಒಂಜೊಂಜಿ ತೂಕ ಐತ ಬೊಕ್ಕ ಶಿಕ್ಷಾಷ್ಟಕಂಲ ಉಂಡು ಶಿಕ್ಷಾಷ್ಟಕಂ ಆಯ್ ಬೊಕ್ಕ ಒಂಜೊಂಜಿ ಕೃಷ್ಣ ಲೀಲೆ ನಮ್ಮ ತೂಕ ಇನ್ನಿ 18th ಚಾಪ್ಟರ್ ನಮ್ಮ ಅವನ್ ಕನ್ಕ್ಲೂಡ್ ಮಲ್ಪುಗ ಭಗವದ್ಗೀತೆ. ಕೋಡೆ ಹಾಫ್ ಆತನ್ ಮಾತಾಜಿ 36 ಚಾಪ್ಟರ್ ವೌ ಮುಟ್ಟ ಆತಂಡ 36 ಶ್ಲೋಕ. ಓಕೆ 36 ಶ್ಲೋಕ ಒಂದ್ ನಿಮಿಷ. Yes, this one, right? 36. 3 kinds of determination of mata. Important mention on Mataji. First to the last. ಅವರ ಎಂಕಲ್ ಜಸ್ಟ್ ಸಮರಿ ತೂದ್ ಪೋಕ ಎಂಚಿನ ಮಲ್ದ ಅಂದ ಅವೇ ಆಯ್ತಾ ಬೊಕ್ಕ ನಮ್ಮ ಆಕ್ಚುಯಲ್ ಆದ ತೂಕ ನೆಕ್ಸ್ಟ್ ಕಂಟಿನ್ಯೂ ಮಲ್ಪುಗ. ಇಂದ 18 ಚಾಪ್ಟರ್ ದಾದ ಆತಂಡ್ ನಮ್ಮ ತೂಕ ಐತೆ. ಫಸ್ಟ್ ಕರ್ಮಯೋಗನ ಕರ್ಮ ಸನ್ಯಾಸ ಅಂದ ಅರ್ಜುನಕ್ಕೆ ಏನ್ ಬರುತ್ತೆ ಐಕ್ ಕೃಷ್ಣ ಏನ್ ಪನ್ಪೇರು ಕರ್ಮಯೋಗನ ಕರ್ಮ ಸನ್ಯಾಸ ಕರ್ಮಯೋಗ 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 ಪಂಡ ಏನ ಕರ್ಮ ಮಲ್ತೊಂದು ಕೆಲಸ ಮಲ್ತದ್ದು ದೇವರನ್ನ ಭಕ್ತಿ ಮಲ್ತದ್ದು ಕರ್ಮ ಮಲ್ತದ್ದು. ಕರ್ಮ ಸನ್ಯಾಸ ಏನಕ್ಕೆ ಮಲ್ಪರೆ ಬಲ್ಲಿಗೆ ಕರ್ಮನೆ ಬುದ್ದು ಸನ್ಯಾಸವನ್ನು ಅಂತ ಮಂಡ ದಾಲ ಮನ್ಪುನೆ ಹೆಚ್ಚಿ ತ್ಯಾಗ ಮಲ್ಪು ಅಪ್ಪಾಗ ನಮಗ್ ದಾದ ಹಾಕೊಂಡು ಕೆಲಸನೇ ಮಲ್ಪುಜಿಂದ ನಮಗ್ ದಾದ ಹಾಕೊಂಡುಗೆ ಮಲ್ಪಂದೆ ಉಪ್ಪೇರ ಸಾಧ್ಯ ಉಂಡ ಹೆಜ್ಜಿ ಜೊತೆ ಅದಕ್ಕೋಸ್ಕರ ನಮ್ಮ ಕೆಲಸ ಮಲ್ಪೊಡು ಅಂಡ ಕೆಲಸದ ದಾದ ಒಂಜಿ ಉಂದುಂಡು ಅವು ದೇವರಿಗೆ ಸಮರ್ಪಣೆ ಮಲ್ಪೊಡು ಅಂದ್ ಕೃಷ್ಣ ಪಂಪರತೆ ಇಂತ ಐತ ಬೊಕ್ಕ ಕೃಷ್ಣ ಪಂಡ್ ಐನ್ ಫ್ಯಾಕ್ಟರ್ಸ್ ದಾದೊಂದು ಪಂಚೈಕಸ್ಯ ಹೇತವಃ ಪಂಡ ಇಂಚಿನ ಅರ್ಥ ಗೊತ್ತು ನೆರೆಗಂಡಲ ಐನ್ ಒಂದು ವಸ್ತು ಒಟ್ಟು ಮಲ್ಪೆನ ಒಂಜಿ ಕೆಲಸ ಆಪುಂಡಿಗೆ ಅವು ಐನ್ ವಸ್ತು ಐನ್ ಫ್ಯಾಕ್ಟರ್ಸ್ ಮಾತೆರೆ ಗಂಡಲ ಗೊತ್ತು ಪ್ಲೇಸ್ ಒಂದು ಕರ್ತ ಮಂಡ ಮನ್ಪುನಾಯ ಪ್ರಯತ್ನ ಭಗವಂತನ ಅನುಮತಿ ಒಂಜಿವರಿನ್ ಇಂದ್ರಿಯ ಇಂದ್ರಿಯ ಲಾಸ್ಟ್ ದ ಭಗವಂತನ ಅನುಮತಿ ಸೂಪರ್ ಸೋಲ್ ಮತ್ತೆ ಭಗವಂತನ ಮತಿ ಎಸ್ ಭಗವಂತನ ಕೃಪೆ ಇತ್ತನ ಮಾತ್ರ ಅದೇ ಭಗವಂತನ ಕೃಪೆ ಇತ್ತಿಜಿಂದ ನಮ್ಮ ದಾದ ಮಲ್ತುಂಡಲ ಅವು ವೇಸ್ಟ್ ದಾಯ ಪಂಡ ಅವು ಆಪಿನೇಜ್ ಅನ್ಸಾದ ಭಗವಂತನ ಕೃಪೆ ಅವು ಐನ್ ವಸ್ತು ಫಸ್ಟ್ ಗೆನ ಒಂಜಿ ಪ್ಲೇಸ್ ಇತ್ತ ನಮ್ಮ ಒಂದು ಜೂಮ್ ಮೀಟಿಂಗ್ ಅಂದುಂಡು ಎಂಕಲೆಗ್ ಒಣ್ಣಲ ಕೆಲಸ ಮಲ್ಪುನ ದುಂಬು ದಾದ ಉಪ್ಪುಡು ಒಂಜಿ ಎಡ್ಡೆ ಒಂಜಿ ಪ್ಲೇಸ್ ಉಪ್ಪುಡು ಪ್ಲೇಸ್ ಇಜ್ಜಿಂದ ದಾದ ಅಪ್ಪುಡು ನಮ್ಮ ಕೆಲಸ ಮಲ್ಪುರ ಅಪ್ಪುಡ ಇಜ್ಜತೆ ಅದಕ್ಕೋಸ್ಕರ ಒಂಜಿ ಸಮ ಕಟ್ಟಾತಿನ ಪ್ಲೇಸ್ ಐತ ಬೊಕ್ಕ ಅಲ್ಪ ಕೆಲಸ ಮಲ್ಪರೆ ಎಂಕುಲು ಉಪ್ಪುಡು ಪರ್ಫಾರ್ಮರ್ ಕರ್ತ ಉಪ್ಪುಡು ಒಂಜಿ ಕೆಲಸ ಮಲ್ಪುನಾರ್ ಐತ ಬೊಕ್ಕ ನಮ್ಮ ಇಂದ್ರಿಯನ್ ನಮ್ಮ ಯೂಸ್ ಮಲ್ಪದು ಕೆಲಸ ಮಲ್ಪ ಐತ ಬೊಕ್ಕ ನಮ್ಮ ಪ್ರಯತ್ನ ಮಲ್ಪುಡು ಲಾಸ್ಟ್ ಅವು ಫಸ್ಟ್ ಲಾಸ್ಟ್ ಅತ್ತವ್ ಆಂಡ ಕೃಷ್ಣ ಮುಲ್ಪ ಲಾಸ್ಟ್ ಗ್ ಪಂಪ ದಾದ ಪಂಡ ಲಾಸ್ಟ್ ಗೆಂಚಿನ ಸೂಪರ್ ಸೋಲ್ ಆರ್ನ ಒಂಜಿ ನಮಕ್ ಇಂದು ಇತ್ತಿಜಿಂಡ ಪಂಡ ಸೂಪರ್ ಸೋಲ್ ಒಂಜಿ ಸ್ಯಾಂಕ್ಷನ್ ಮಲ್ತಿಜಿಂಡ ಆರ್ ಉಪದೃಷ್ಟ ಹನುಮಂತ ಉಪದೃಷ್ಟ ಪಂಡ ಆರ್ ನಮ್ಮ ಮಲ್ತಿನ ಕಾರ್ಯನ ತೂಪೆರು ಬೊಕ್ಕ ಖಾಲಿ ತೂವೊಂದು ಕೊಲ್ಲುವೆರ ಇಚ್ಚಿ ಐಕ್ ನಮ್ಮ ಕಾರ್ಯ ಮಲ್ಪೆಂದು ಪರ್ಮಿಷನ್ ಇಲ್ಲ ದೇವರ್ನ ಬೋಡಿಗೆ ಆಕ್ಚುಲಿ ಆತ್ಮ ಓಲ ಕಾರ್ಯ ಮಲ್ತೊಂದಿಚ್ಚಿ ಆಕ್ಚುಲಿ ಪರಮಾತ್ಮ ಸ್ಯಾಂಕ್ಷನ್ ಕೊರ್ಪೆರ ಪ್ರಕೃತಿ ನಮ್ಮ ಕೆಲಸ ಮಲ್ತೊಂದು ನಮ್ಮ ಖಾಲಿ ಡಿಸೈರ್ ಮಲ್ಪುನ ಅವು 5 ಫ್ಯಾಕ್ಟರ್ಸ್ ಅವು 5 ಫ್ಯಾಕ್ಟರ್ ಏನ್ ಮಾತ ಕನ್ಸಿಡರ್ ಮಲ್ಪುಜೇರ್ ಅಕ್ಲೆ ಕೃಷ್ಣ ಪಂಪಿನ ಅಕ್ಲೆ ಮೂಢಾತ್ಮ ನಾಟ್ ವೆರಿ ಇಂಟೆಲಿಜೆನ್ಸ್ ಅಂತ ಪಂಪೇರ್ ಅದಕ್ಕೋಸ್ಕರ ನಮ್ಮ ಕರ್ತವ್ಯ ಮಲ್ಪೊಡು ಸತ್ವಗುಣ ಟುಪ್ಪುನ ಅಕ್ಕಲ ಕಾರ್ಯ ಎಂಚ ಮಲ್ಪುರ್ಗೆ ಕೃಷ್ಣ ದಾದ ಪಂಪೇರ್ ದಾದ ಅಂದ್ ಕಾರ್ಯ ಮಲ್ಪುಯರ್ ಸತ್ವಗುಣ ಟುಪ್ಪುನಕ್ಕಲು ಕರ್ತವ್ಯ ಎಂಕಲ್ನ ಪಂದೆ ವೆರಿ ಗುಡ್ ಕರ್ತವ್ಯ ಅಂದ್ ಮಲ್ಪುಯರ್ ಐತ ಬೊಕ್ಕ ರಜೋಗುಣ ತಕ್ಕಲ್
ದಾದೆ ಒಂದು ಕಾರ್ಯ ಮಲ್ಪುವರ್ಗೆ ಕೆಲಸ ಐಟ್ಗೆಲ್ಲ ಸಿಕ್ಕೋಡು ತಿಕ್ಕೊಂಡೊಂದು ವೆರಿ ಗುಡ್ ಐತ ಬೊಕ್ಕ ತಮೋಗುಣಟ್ ಅಕಲ್ ಪೋಡಿ ಉಂಡ ಮಲ್ಪೊಡಿ ಮಂದಂಚ ಪೋಡಿದ್ ಇಜಿಂಡ ಅಂಚಿನ ಮಾತು ಎಸ್ ಗುಡ್ ಇಗ್ನೋರೆನ್ಸ್ ಇಲ್ಯೂಷನ್ ಪಂಡ ಓ ಕೆಲಸ ಮಲ್ಪೊಡು ಅವು ಮಲ್ಪುಜೇರು ಓವೇನ ಮಲ್ಪರವಲ್ಲಿ ಅವು ಮುಲ್ಪ ಮಲ್ಪೆರ್ ಮುಲ್ಪ 3-fold ಬೇಸಿಸ್ ಆಫ್ ಆಕ್ಷನ್ ಅಂದ್ ಕೊರ್ಪೇರ್ ಕೃಷ್ಣ ಇಂಚಿನ ಪಂಡ ನಮ್ಮ ಕೆಲಸ ಮಲ್ಪನಾಗ ಮೂಜಿ ಒಂದು ಉಪ್ಪೊಡೆಗೆ ಓವ್ ಮಾತಾವ್ ಮೂಜಿ ವಸ್ತು ಜ್ಞಾನ ನಾಲೆಡ್ಜ್ ಕೆಲಸದ ಬಗ್ಗೆ ಜ್ಞಾನ ಗೊತ್ತೊಪ್ಪುಡು ಆಯ್ತಾ ಬೊಕ್ಕ ಸಹನೆ ದ ಆಬ್ಜೆಕ್ಟ್ ಒಂಜಿ ವಸ್ತು ಪೊಡತೆ ಅವ್ ಜ್ಞಾನ ನಮ ದೆತೊಂದುಲ್ಲ ಅಂದ್ ಜ್ಞಾನದ ಒಂಜಿ ವಸ್ತು ಪೊಡತ ಅಲ್ಪ ದ ಆಬ್ಜೆಕ್ಟ್ ಐತ ಬೊಕ್ಕ ನಮ ಉಪ್ಪೊಡಲ್ಪ ದ ನೋವರ್ ಒಂದು ಮೂಜಿ ವಸ್ತು ಇತ್ತಿನ ಮಾತ್ರ ಎಂಚ ಪಂಡ ಭಕ್ತಿಲ ಅಂಚನೆಗೆ ಭಕ್ತಿಲ ಒಂದು ಮೂಜಿ ವಸ್ತು ಉಪ್ಪೊಡು ಒಂಜಿ ಭಕ್ತಿ ಉಪ್ಪೊಡಲ್ಪ ಭಗವಾನ್ ಬೊಕ್ಕ ಭಕ್ತ ಒಂದು ಮೂಜಿ ವಸ್ತು ಇತ್ತಿನ ಮಾತ್ರ ಭಕ್ತಿ ಯೋಗ ಮಲ್ಪರ ಆಪುಂಡು ಓ ಮಾತ ಭಗವಾನ್ ಕೃಷ್ಣ ಉಪ್ಪೊಡಲ್ಪ ಹೌದಾದ ಆಬ್ಜೆಕ್ಟ್ ಆಫ್ ನಾಲೆಜ್ ಭಗವಾನ್ ನಮ್ಮ ಒಯ್ಕ್ ಮಲ್ತೊಂದುಲ್ಲ ಅವದೇ ಇರತ್ತೆ ಅಂಚ ಅದ್ ಆಬ್ಜೆಕ್ಟ್ ಆಫ್ ನಾಲೆಜ್ ಭಗವಾನ್ ಐತ ಬೊಕ್ಕ ನೋವರ್ ಭಕ್ತ ಮತ್ತೆ ಭಗವಾನ್ ಉಪ್ಪೊಡು ಭಕ್ತ ಉಪ್ಪೊಡು ಭಕ್ತ ಇಜ್ಜಿನ ಭಕ್ತಿ ಆಪುಣ ಭಕ್ತ ಉಪ್ಪೊಡು ದಟ್ ಈಸ್ ದ ನೋವರ್ ಐತ ಬೊಕ್ಕ ನಾಲೆಜ್ ಪಂದ್ ನಾವು ಎಂಚ ನಮ್ಮ ಪ್ರಾಪ್ತಿ ಮಲ್ಪರ ಆಪುಂಡು ದಟ್ ಈಸ್ ಥ್ರೂ ಭಕ್ತಿ ಅಂಚಾದ್ ಭಗವಾನ್ ಭಕ್ತ ಬೊಕ್ಕ ಭಕ್ತಿ ಒಂದು ಮೂಜಿ ವಸ್ತು ಇತ್ತುನ ಮಾತ್ರ ಭಕ್ತಿ ಯೋಗ ದುಂಬುಕೋರ ಆಪುಂಡು ಓಕೆ ಅವ್ ಮುಲ್ಪ ನಮ್ಮ ಒಂಚೆ ಎಕ್ಸಾಂಪಲ್ ಮೂಲಕ ತೋಯ ಒಂದು ಮಾತಾ ಒಂದು ಮೋಸ್ಟ್ಲಿ 18.19 2021 ಒಂದು ಮಾತ ಎಂಚ ಪಂಡ ನಾಲೆಜ್ ಸತ್ವಗುಣಟ್ ಎಂಚಿ ಟೈಪ್ ದ ಜ್ಞಾನಗೆ ಅವ್ ಸತ್ವಗುಣಟ್ ಸತ್ವಗುಣಟ್ ಇತ್ತನೆ ನಮ್ಮ ಓ ಟೈಪ್ ದ ಜ್ಞಾನ ಭಕ್ತಿದ ಮಂತ ಸ್ಪಿರಿಚುವಲ್ ನಾಲೆಜ್ ತಿಕ್ಕು ಆಧ್ಯಾತ್ಮಿಕ ಮತ್ತೆ ರಜೋಗುಣಟ್ ಎಂಚ ಓ ಟೈಪ್ ದ ನಾಲೆಜ್ ಯಾವ ಜಡ ವಿದ್ಯಾ ಅತ್ತೆ ಜಡ ವಿದ್ಯಾ ಪಂಡ ಒಂದು ಬಾಡಿಗ್ ಬೋರ್ಡ್ ಆತಿನ ದಾದ ಒಂಜಿ ವಿದ್ಯೆ ಉಂಡು ಐಕ್ ಜಡ ವಿದ್ಯಾ ಅಂತ ಪನ್ಪ ನಾವ ಸ್ಕೂಲ್ ಕಾಲೇಜ್ ಮಾತ ಅವೇನೆ ಕಲ್ತೊಂದು ಉಪ್ಪ ಅವು ಜಡ ವಿದ್ಯಾ ದಾದ ಮಲ್ಪುಂಡು ನಮ್ಮ ಬಾಡಿನ ಬೊಕ್ಕ ನಮ್ಮ ಒಂಜಿ ಅಂತ ಪನ್ಪುಂಡುಗೆ ಮತ್ತೆ ಸ್ಕೂಲ್ ಕಾಲೇಜ್ ಅಂಚಿನ ಮಾತ ವಿದ್ಯಾ ಆಧ್ಯಾತ್ಮಿಕ ವಿದ್ಯೆ ಎಂಚ ಪಂಡ ನಮ್ಮ ಬೇತೆ ನಮ್ಮ ಆತ್ಮ ಬೇತೆ ನಮ್ಮ ಶಾಶ್ವತ ನಮ್ಮ ಬಾಡಿ ನಶ್ವರ ಅಂತ ಪಂದುಪುಂಡು ಅವು ಗುಡ್ನೆಸ್ ಅವು ಸತ್ವಗುಣಟಿತ್ತಿನ ರಜೋಗುಣಟಿತ್ತಿನ ಜಡ ವಿದ್ಯಾ ಇಜಿಂಡ ನಮ್ಮ ಬಾಡಿಕ್ ನಮಕ್ ಅಟ್ಯಾಚ್ ಮಲ್ಪುನ ಒಂಜಿ ದಾದ ಒಂಜಿ ವಿದ್ಯೆ ಉಂಡು ಐಕ್ ಜಡ ವಿದ್ಯಾ ಅಂತ ಪನ್ಪೇರ್ ಅವು ರಜೋಗುಣಟ್ ತಮೋಗುಣಟ್ ಎಂಚ ಪುಂಡ್ಗೆ ಜ್ಞಾನ ಅಜ್ಞಾನ ಅಕ್ಲು ನಾಲೆಡ್ಜ್ ಪೂಚಿ ಬೊಕ್ಕ ಒಂಜಿ ಕೆಲಸ ಅಂಟದ ಪಂಡ ಧರ್ಮನು ಅಧರ್ಮ ಎನ್ನುವೇರ್ ಬಕ್ಕ ಅಧರ್ಮನು ಧರ್ಮ ಅಂಚ ಎಸ್ ವೆರಿ ಗುಡ್ ಅಂಚಿನ ಮಾತ ಒಂಜಿ ನಾಲೆಜ್ ದಾದ ಉಂಡು ಅವು ವಿದ್ಯೆ ದಾದ ಉಂಡು ಅವ್ ಆಕ್ಚುಲಿ ವಿದ್ಯೆ ಅಕ್ಕಲ್ ಅಟ್ಯಾಚ್ ಆದ್ ಪೋಪೇರ್ ಅಂಚಾದ ತಮೋಗುಣಟ್ ಉಂಡ್ವೇರ್ ಅಂತ ಪನ್ಪೇರತ್ತೆ ಆಕ್ಷನ್ ಅಕ್ಕಲ್ನ ಕೆಲಸ ಎಂಚ ಉಂಡುಗೆ ಕೆಲಸ ಸತ್ವಗುಣಟ್ ಉಪ್ಪುನ ಅಕ್ಕಲ್ನ ಕೆಲಸ ಎಂಚ ಉಪ್ಪುಂಡು ಎಂಚಿನ ಟೈಪ್ ಕೆಲಸ ಮಲ್ಪೇರ್ ಅಕ್ಕಲು ಅಟ್ಯಾಚ್ ಒಂದು ಪುಜಿ ಪಂಡ ಫಲ್ದ ಒಂದು ತುಪ್ಪುಜೇರು ಅಕ್ಕಲು ಅಪೇಕ್ಷೆ ಮನ್ಪುಜೇರು ಪೂರ ದೇವರ ಬಿಟ್ಟು ಭಕ್ತಿ ಮಲ್ಪೆ ಅವು ಶುದ್ಧ ಸತ್ವಡ್ ಸತ್ವಗುಣಟ್ ಏನ ಕರ್ತವ್ಯ ಅಂದ್ ಮಲ್ಪೇರತೆ ಇಂತ ನಮ್ಮ ದೇವತೆ ವರ್ಷಿಪ್ ಅವು ಮಾತ ಇಪ್ಪುನಾಗ ನಮ್ಮ ದಾದ ಮಲ್ಪು ಇನ್ನ ಡ್ಯೂಟಿ ಅಂದ್ ಪೋದ್ ಮಲ್ಪ ಅವ್ರ ಪ್ರೀತಿ ಪೂಜೆ ಆಕ್ಚುಲಿ ಡ್ಯೂಟಿಯನ್ನ ಅಂದ್ ಅಂಚೆ ಕೆಲಸ ಮಲ್ಪ ರಜೋಗುಣಟ್ ಅಕ್ಕಲ್ನ ಇಂದ್ರಿಯ ತೃಪ್ತಿ ಬಂಡ ಏನೆಲ್ಲ ಡಿಸೈರ್ ಉಪ್ಪುಂಡು ಬಂಡ ಬೋರ್ಡ್ ಒಂದು ಉಪ್ಪುಂಡು ಆಸೆ ಆಸೆ ಉಪ್ಪುಂಡು ವೆರಿ ಗುಡ್ ತಮೋಗುಣಟ್ ಅಜ್ಞಾನಡು ಬಂಡ ಅಕ್ಲೆಗ್ ಮನ್ಪೋಡು ಕೆಲಸ ಮಲ್ದ ಬೊಕ ಅಕ್ಲೆಗ್ ಎಂಚ ಬಾಂಡೇಜ್ ಪಂಡ ಬಂಧನ ನೋಡುಕ್ತಿರತ್ತೆ ಬಂಧನ ಎಸ್ ಮತ್ತ ತಮೋಗುಣಟ್ ಐತ ಬೊಕ ಕೆಲಸ ಮಲ್ಪುನಕ್ಲೆಂಚ ಒಪ್ಪರ್ಗೆ ಸತ್ವಗುಣಟ್
ನಮ್ಮ ಇಂಚಿ ಟೈಪ್ ಎಂಚ ತೂಯತ್ತೆ ನಮ್ಮ ಇಂಚ ಒಪ್ಪ ನಮ್ಮ ಕೆಲಸ ಮಲ್ಪುನಕ್ಕಲಿ ರಜೆ ಭಕ್ತಿಡು ಶಕ್ತಿ ಒಂದು ಪೂಜೆ ಅಟ್ಯಾಚ್ಮೆಂಟ್ ಪಲ್ಲ ಮಟೀರಿಯಲ್ ಅಟ್ಯಾಚ್ಮೆಂಟ್ ಉಪ್ಪುಚಿ ಬೊಕ್ಕ ಏಪಲ ಎಂತೂಸಿಯಾಸ್ಟಿಕ್ ಅಂಡ ಓ ಇನಿ ಇದಾದಂಡಲ ಹೊಸ ಮಲ್ಪುಗ ದಟ್ ಇಸ್ ಎಂತೂಸಿಯಾಸ್ಟಿಕ್ ಅಕ್ಲೆಗ್ ಫೇಲ್ಯೂರ್ ಆರ್ ಸಕ್ಸಸ್ ಐತ ಮಿತ್ತಕಲ್ನ ಒಂದು ಪೋಪೋಚಿ ರಾದರ್ ಮಲ್ಪುನ ಒಂಜಿ ವಸ್ತು ನಕ್ಕಲ್ ಕರೆಕ್ಟ್ ಆದ ಮಲ್ಪೇರ್ ದಟ್ ಈಸ್ ಇನ್ ಸತ್ವಗುಣ ರಜೋಗುಣಟ್ ಎಂಚ ಒಪ್ಪುಂಡಿಗೆ ಐತ ರಿಸಲ್ಟ್ ಬೋರ್ಡ್ ಐತ ಫಲ ಬೋರ್ಡ್ ಸೊ ಫಲ ಬೋಡು ಐತೆ ಫಲ ಎಂಕ್ ತಿಕ್ಕಿ ಜನ ಯಾನ್ ಬೇತಕ್ಲ ಮಿತ್ ಈರ್ಷೆ ಅಸೂಯೆ ಗ್ರೀಡ್ ರೈಟ್ ಐತ ಬೊಕ್ಕ ತಮೋಗುಣ ಟೆನ್ಷನ್ ಒಪ್ಪುಂಡಿಗೆ ಅಕ್ಲು ಶಾಸ್ತ್ರದ ಲೆಕ್ಕ ಮನ್ಪುಜರ್ ವಿರುದ್ಧ ಮನ್ಪುಜರ್ ವಿರುದ್ಧ ಮಾಡ್ತಾರೆ ಬೊಕ್ಕ ಲೇಜಿ ಮಾರಿ ಮೋಸ ಮಲ್ಪುನ ಚೀಟಿಂಗ್ ಇನ್ಸಲ್ಟ್ ಮಲ್ಪುನ ಬೇತಕ್ಲೆ ವೆರಿ ಗುಡ್ ಅಂಚನ ಮಾತ ಜನಕ್ಕಲ ತಮಗುಣ ಚೀಟಿಂಗ್ ಇನ್ಸಲ್ಟಿಂಗ್ ಮನೆ ಎಂಕ್ ದಾಯ ತಿಕ್ಕದಿಚಿ ಬೊಕ್ಕ ಎಂಕ್ ಅಸೂಯೆ ಬನ್ನಗದ ದಾಪುಂಡಿತೆ ಪೊಲಿಟಿಷಿಯನ್ಸ್ ಬೊಕ್ಕ ಬಿಸ್ನೆಸ್ ಮೆನ್ ಸಕಲ್ ಮಾತ ನಮ ತೂಪಾತೆ ಅಕಲ್ ಎಂಚ ಪಂಡ ತಮಗುಣಟ್ ಎಂಕ್ ದಾಯ ತಿಕ್ಕದಿಜಿ ಅಂದ ಬೇಕ್ ತೆಕ್ಲಿಕ್ ಹಾಮ್ ಮಲ್ಪರೆ ಪೋಪಿನಿ ಎನ್ನನೆ ಆವಡು ಪಂಡ ಅಂಚಿನ ಮಾತದ ಅದೊಂಡು ಇನ್ಸಲ್ಟಿಂಗ್ ಅದರ್ಸ್ ಸ್ವಲ್ಪ ಕೃಷ್ಣ ಪಂಪೇರ್ ಐತ ಬೊಕ್ಕ ಐತೆ ನಮ್ಮ ತೂಯಿ ಎಂಚ ಪಂಡ ಇಂಟೆಲಿಜೆನ್ಸ್ ಎಂಚ ಉಪ್ಪುಂಡಿಗೆ ಅಕಲ್ನ ಸತ್ವಗುಣ ಟುಪ್ಪುನ ಅಕಲ್ನ ಇಂಟೆಲಿಜೆನ್ಸ್ ಅಕಲ್ ಇಂಚಿನ ಬುದ್ಧಿ ದಕ್ಕಲ್ ಉಪ್ಪೆ ಸತ್ವಗುಣಟ ಅಕ್ಲೆ ಗೊತ್ತಿಪ್ಪುಂಡಿಗೆ ದಾದ ಮಲ್ಪೊಡು ದಾದ ಮಲ್ಪರೆ ಬಲ್ಲಿ ಅಂತ ಸತ್ವಗುಣಟ್ ರಜೋಗುಣ ನಕಲ್ ಅಕಲೆಗ್ ದಾದ ಮಲ್ಪರೆ ಬಲ್ಲಿ ಅಂದ್ ಗೊತ್ತಿದ್ದಿಲ್ಲ ದಾದ ಮಲ್ಪರೆ ಬಲ್ಲಿ ಅವನ್ ಅಕಲ್ ಪಂಡ ಸರಿಯಾದ ಡಿಸ್ಟಿಂಗ್ವಿಶ್ ಮಲ್ಪರೆ ಅಪ್ಪುಚಿ ಸಮಾದ್ ಸತ್ವಗುಣ ಟುಪ್ಪು ಅಕ್ಲೆ ಇಂಚ ಮಲ್ಪರೆ ಪಂಡ ಅಕ್ಲೆ ಗೊತ್ತಾಪುಂಡು ಓ ಒಂದು ತಪ್ಪು ಒಂದು ಸರಿ ರಜೋಗುಣ ತಕ್ಲೆಗ್ ಎಂಚ ಪಂಡ ಅಕ್ಲೆ ಕನ್ಫ್ಯೂಷನ್ ಉಪ್ಪುಂಡು ಒಂದು ಸರಿನಾ ತಪ್ಪಾ ಅಂಚಾದ್ ರಜಗುಣ ಬೊಕ ತಮಗುಣ ನಕ್ಕಲ್ ಎಂಚ ಪಂಡ ತಪ್ಪಾತಿನೇನ್ ಸರಿ ಅಂದೆನ್ನುವೆರ್ ಸರಿ ಆತಿನೇನ್ ತಪ್ಪಂದೆನ್ನುವೆರ್ ಅವು ನಮಗ್ ಗೊತ್ತಾಪುಜಿ ನಮ್ಮ ಕೆಲಸ ಮಲ್ಪುನಾಗ ನಮ್ಮ ಬುದ್ಧಿ ನಮಕ್ ಎಂಚ ಫೂಲ್ ಮಲ್ಪುಂಡು ಅಪಾಗ ನಮಗ್ ಗೊತ್ತಾಪುಂಡು ಇತ್ತೆ ನಮ್ಮ ಜಸ್ಟ್ ಥಿಯರಿ ಓದೊಂದಿಲ್ಲ ಕೃಷ್ಣ ಪಂಪಿನ ಆಂಡ ನಮ್ಮ ನಿಜವಾದ ಕೆಲಸ ಮಲ್ಪುನಾಗ ದಾದ ಕನ್ಫ್ಯೂಷನ್ ಬರ್ಪುಂಡು ದಾದ ಡಿಟರ್ಮಿನೇಷನ್ ಬರ್ಪುಂಡು ನಮ್ಮ ಕರ್ತವ್ಯ ನಿಷ್ಠೆ ಎಂಚ ಒಪ್ಪುವ ಅಪ್ಪಾಗ ಗೊತ್ತಾಪುಂಡಿಗೆ ನಮ್ಮ ಸತ್ವಗುಣಟ್ಟುಲ್ಲನ ತಮಗುಣಟ್ಟುಲ್ಲನ ನಿಜ ರಜಗುಣಟ್ಟುಲ್ಲನ ನಮಕೊಂಜಿ ಕೆಲಸ ಉಂಡು ಅವೇ ನಮ್ಮ ಶಾಸ್ತ್ರಡ್ ಅಂಚಿನ ಒಂಜಿ ಕೆಲಸ ಬರೆತೆರ ಸತ್ವಗುಣ ಟುಪ್ಪುನೆಕ್ಲೆಗ್ ಅಕ್ಲೆಗ್ ಆಲ್ರೆಡಿ ಗೊತ್ತುಪ್ಪುಂಡು ಒಂದು ಶಾಸ್ತ್ರಡ್ ಬರೆತೆರ ಅಂಚ ಮಲ್ಪುಂಡು ಒಂದು ಶಾಸ್ತ್ರಡ್ ವಿರುದ್ಧ ಅದು ಬರೆತೆರ ಅಂಚಾಡ್ನ ಮಲ್ಪರೆ ಬಲ್ಲಿ ರಜೋಗುಣ ತಕ್ಕಲ್ ಎಂಚ ಪಂಡ ಅಕಲ್ನ ಮನಸ್ಸಡ್ ಎಂಚ ಬರ್ಪುಂಡು ಅಂಚ ಮಲ್ಪರೆ ಪೋಪೆರ್ ಅಪಗ ದಾದ ಆಪುಂಡು ಕನ್ಫ್ಯೂಷನ್ ಆಪುಂಡು ತಮಗುಣ ತಕ್ಲೆ ಅಕ್ಲೆಗ್ ಎಂಚ ಮಲ್ಪೊಡು ಅವೇ ಗೊತ್ತಾಪುಜಿ ಪಂಡ ಒಂಜಿ ಕೆಲಸನ ಅಕಲ್ ದಾದ ಸಮ ಉಂಡು ಅವೇನ್ ತಪ್ಪಂದೆನ್ನುವೆರ್ ತಪ್ಪು ಕೆಲಸನ ಅಕಲ್ ಸಮ ಅಂದ್ ಎನ್ನುವೆರ್ ಕೆಲವರು ಪರತೆ ಮೈ ಲೈಫ್ ಮೈ ರೂಲ್ಸ್ ಪನ್ಪಿನ ಮಾತಂಚಿನ ತಮಗುಣಟ್ ದಾದ ಪಂಡ ಅಕಲ್ ಎನ್ನುವೆರ್ ಎನ್ನ ಲೈಫ್ ಅತ್ತೆ ಯಾನ್ ದಾದ ಬೋಡಾವೆನ್ ಮಲ್ಪೆರ ಅಂಡ ಅಂಚ ಆಪುಚಿ ಇತ ಡಿಟರ್ಮಿನೇಷನ್ ಯಾನೊಂಜಿ ಕೆಲಸ ಮಲ್ಪೆರೆ ಎಂಕೊಂಜಿ ಡಿಟರ್ಮಿನೇಷನ್ ಒಂಜಿ ನಿಷ್ಠೆ ಒಂಜಿ ಉಂದು ಬೋಡು ಅವು ಎಂಚ ಸ್ಟಡಿ ಫಾಸ್ಟ್ನೆಸ್ ಅವೆಂಚ ಪಂಡ ಸತ್ವಗುಣಟ್ ನಮ್ಮ ಒಂಜಿ ಕೆಲಸ ಮಲ್ಪುವ ಅಂದ್ ಎನ್ನಿನ ಒಂಜಿ ಜನ ಸತ್ವಗುಣಟ್ ಇತ್ತುಂಡ ಆರ್ನ ಡಿಟರ್ಮಿನೇಷನ್ ಅವನ್ ಏರೆಗ್ಲ ದೆಪ್ಪೆರ ಆಪುಚಿ ದಾಯಪಂಡ ಸ್ಟಡಿ ಫಾಸ್ಟ್ನೆಸ್ ದಾಯಪಂಡ ಆರ್ನ ಮನಸ್ಸು ಆತ್ ಕಂಟ್ರೋಲ್ಡ್ ಉಂಡು ನಮ್ಮ ಮನಸ್ಸು ಕಂಟ್ರೋಲ್ಡ್ ಇಜ್ಜಿಂಡ ಎಂಚ ಆಪುಂಡು ನಮ್ಮ ಓ ಕೆಲಸ ಮಲ್ಪೆರ ಪೋಪನ ಅವ್ಲ ಆಪುಚಿ ಸತ್ವಗುಣಟ್ ಇತ್ತುಂಡ ಮಾತ್ರ ನಮ್ಮ ಒಂಜಿ ಕೆಲಸ ದಾದ ಎಂದ ಇವನ್ ನಮ್ಮ ಮನಸ್ಸುಗಳ ಅಂಚೆಂಚೆ ಮಲ್ಪೆರ ಆಪುಜಿ ದಾಯಪಂಡ ಮನಸ್ಸು ನಮ್ಮ ಹತೋಟಿಡು ನಮ್ಮ ಕೈಟುಂಡು ನಮ್ಮ ಮನಸ್ಸು ಅಂಚಿನ ಜನಕ್ಕಲ್ ಸತ್ವಗುಣಟ್ ಬೊಕ್ಕ ಒಂದು ರಜೋಗುಣಟ್ ಎಂಚ ಪಂಡ ಐಟಿರ್ದ್ ರಿಸಲ್ಟ್ ಎಡ್ಡೆ ತಿಕ್ಕುಂಡ ಮಾತ್ರ ನಾವು ಕೆಲಸನ್ ಕಂಟಿನ್ಯೂ ಮಲ್ಪುವ ಇಜ್ಜಿನ ಕೆಲಸನ್ ಬುಡ್ಪ ಅವದೆಂಚಿನ ರಜೋಗುಣಟ್ ತಮೋಗುಣಟ್ ಕೆಲಸನೇ ಮಲ್ಪರೆ ಆಪುಜಿ ಅಕ್ಲೆಗ್ ಪಂಡ ಪ್ರೊಕ್ಯಾಸ್ಟಿನೇಟಿಂಗ್ ಓ ಇನಿ ಒಡ್ಚಪ್ಪ ಎಲ್ಲ ತೂಕ ಅಂದ್ ಕೆಲಸನೇ ಮಲ್ಪುಜೆ ಐದರ್ ಲೇಜಿ ಬೊಕ್ಕ ಏಪತ್ತುಂಡಲ ಕನ ಕಟ್ಟುನು ಅಕಲ್ ಮಾತೆಂಚಿನ ಡ್ರೀಮಿಂಗ್ ಫಿಯರ್ಫುಲ್ನೆಸ್ ಅಂಚಿನ ಮಾತದಾದ ಉಂಡು ಅವು
ತಮಗುಣಟ್ ಅಂತ ಕೃಷ್ಣ ಪನ್ಪೇರ್. ಇತ್ತ ಹ್ಯಾಪಿನೆಸ್ ಖುಷಿ ಇದ ನಿಕಲ್ ಬಂಡ್ಲೆ ಸತ್ವಗುಣಟ್ ಉಪ್ಪುನಕಲ್ನ ಖುಷಿ ಎಂಚ ಉಪ್ಪುಂಡುಗೆ ಎಂಚ ತಿಕ್ಕು ಖುಷಿ ಸ್ಟಾರ್ಟಿಂಗ್ ವಿಷ ವಿಷ ಉಪ್ಪುಂಡು ಬೊಕ್ಕ ಅಮೃತ ಬಕ್ಕ ಅಮೃತ ಬಕ್ಕ Yes. ರಜೋಗುಣದ ಕಲ್ನ ಅಮೃತ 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 ಉಪ್ಪುಂಡು ಬೊಕ್ಕ ವಿಷ ಉಪ್ಪುಂಡು. ತಮಗುಣ ಬೊಕ್ಕ ತಮಗುಣದ ಕಲ್ನ ಹೆಣ್ಣ ವಿಷ ವಿಷ ಉಪ್ಪುಂಡು ವಿಷ ವಿಷ. ಹಾ ಮತ್ತೆ ಅಮೃತ ಬೊಕ್ಕ ವಿಷಕ್ಕೆ ಸರಿಯಾದ ಏರೆಗ್ಲಾಗ್ತಾ ಇಜ್ಜಿ ನಮ್ಮ ಪಾತ್ರನಾಗ ಇದು ತೂಕ ನಮ್ಮ ದಾದ ಪಾತ್ರನತ್ತಂದ್ ದಾದ ಪಂಡ ಸತ್ವಗುಣಟ್ ಸ್ಟಾರ್ಟಿಂಗ್ ವಿಷತ್ತ ಲೆಕ್ಕಗೆ ಬೊಕ್ಕ ಅಮೃತದ ಲೆಕ್ಕಗೆ ಎಕ್ಸಾಂಪಲ್ ಕೊರ್ಲೆ ತುಕೊಂಜಿ ಜಪ ಭಗವತ್ ಜಪ ಸ್ಟಾರ್ಟಿಂಗ್ ಕಂಟಾಳ ಬರ್ಪುಂಡು ಪದ್ಧತಿ ರೌಂಡ್ ಎಂಚ ಕಥೆ ಮಲ್ಪುಂಡು ಅಂಚನ ಮಾತ ಥಾಟ್ಸ್ ಬರ್ಪುಂಡು ಮತ್ತೆ ಏರೆಗ್ ಬೋಡುಂದು ಅಂದ್ ಆಂಡ ಕೃಷ್ಣ ಗೋಸ್ವಾಮಿ ಎಂಚ ಪನ್ಪೆರ್ ಪಂಡ ಒಂದು ನೆಕ್ಟರ್ ಆಫ್ ಇನ್ಸ್ಟ್ರಕ್ಷನ್ ಐಟ್ ಮಾತ ಬೊಕ ಭಕ್ತಿ ರಸಾಮೃತ ಉಪದೇಶಾಮೃತ ಇಂಚಿನ ಪನ್ಪೆರ್ ಆಚಾರ್ಯ ಪಂಡ ಒಂದು ನಮಕ್ ಜಾಂಡಿಸ್ ರೋಗ ತಾಗಿ ಲೆಕ್ಕಗೆ ಜಾಂಡಿಸ್ ರೋಗಡ್ ದಾದ ಅಪ್ಪುಂಡು ನಮಕ್ ಟೇಸ್ಟ್ ತಿಕ್ಕುಚಿ ನಮಕ್ ದಾದಾಂಡ ಸ್ವೀಟ್ ಕೊಂಡಲ ಅವು ಕೈಪೆ ಲೆಕ್ಕ ಆಪುಂಡು ದಾಯಪಂಡ ಜಾಂಡಿಸ್ ಅಂಚನೆಗೆ ನಮ್ಮ ಒಂದು ನಾಲಿಗೆ ಅವು ದಾದ ತಿನ್ಲೆಲ್ಲ ಕೈಪೆ ಆಪುಂಡು ಅಂಚಾದ್ ಐಕ್ ಮೆಡಿಸಿನ್ ಶುಗರ್ ಕೇನ್ ಜ್ಯೂಸ್ ಕಬ್ಬುದ ಜ್ಯೂಸ್ ಉಂಡತೆ ಅವು ಐತ ಮೆಡಿಸಿನ್ ಇತ್ತೆ ಏನ್ಲೆನ ಎಂಕ್ ಜಾಂಡಿಸ್ ಆತುಂಡು ಎಂಕ್ ದಾದ ಸಕ್ಕರೆ ತಿಂಡಲ ಅವಲ ಕೈಪೆ ಉಂದುಂಡು ಅಂಚಾದ್ ಐಕ್ ಮೆಡಿಸಿನ್ ಲ ಸಕ್ಕರೆಗೆ ಅಂಚಾದ್ ಯಾನ್ ಸಕ್ಕರೆ ತಿನ್ನೊಂದುಲ್ಲ ಇತ್ತೆ ಎಂಕ್ ದಾದ ಉಂದುಂಡು ಕೈಪೆ ಉಂದುಂಡು ಬಾಯ್ಡ್ ಅಂಡ ದಾದ ಅವೇ ಕಬ್ಬುದ ಜ್ಯೂಸ್ ನಂಕ್ ಮೆಡಿಸಿನ್ ದಿನೋಲ ನಮ್ಮ ಕೈಪೆ ಆಂಡಲ ನಮ್ಮ ಗೆತ್ತೋನ್ ಲಾಸ್ಟ್ ಗೆ ಎಂಚಾಪುಂಡು ಒಂಜಿ ದಿನ ಮೆಡಿಸಿನ್ ಕೆಲಸ ಮಲ್ತದ ಅವು ಸೇಮ್ ಶುಗರ್ ಕೇನ್ ಜ್ಯೂಸ್ ನಂಕ್ ದಾದ ಕೈಪೆ ಆವೊಂದಿತ್ತುಂಡ ಅವೇ ಐತೆ ಚೀಪೆ ಆವೆರೆ ಸ್ಟಾರ್ಟ್ ಆಪುಂಡು ಅಂಚನೆ ನಮ್ಮ ಐತ ಭಕ್ತಿ ಯೋಗ ನಮ್ಮ ಸ್ಟಾರ್ಟಿಂಗ್ ಮಲ್ಪುನಾಗ ಸತ್ವಗುಣ ಟಿಪ್ಪುನಾಗ ಎಂಚಾಪುಂಡು ಏರೆಗ್ ಬೋಡುಂದು ಕೆಲಸ ಏರೆಗ್ ಬೋಡು ಕಾಂಡೆ ಲಕ್ಕದ ಏರೆಗ್ ಚಾಂಟಿಂಗ್ ಮಲ್ಪುಂಡು ಏರ್ ಮಂಗಲಾರ್ತಿ ತೂಪೇರ್ ಅಂಚನೆ ಮಾತ ಫೀಲಿಂಗ್ ಬರ್ಪುಂಡು ಆಂಡ ಒಂದು ಸೇಮ್ ಕಂಟಿನ್ಯೂ ಮಲ್ತೋಂದಿತ್ತುಂಡ ಒಂದು ಸೇಮ್ ಜಪ ನಮ್ಮ ಮಲ್ತೋಂದಿತ್ತುಂಡ ಒಂಜಿ ದಿನ ಶುದ್ಧ ನಾಮ ಅವೆಂದೆಪ್ಪುವ ಪಂಡ ಶುದ್ಧವಾದ ದೇವರ್ನ ಪುದಾರನ್ ನಮ್ಮ ಬಾಯಿಡ ದೀಪ ಅವು ಎಂಚ ಪಂಡ ಸಕ್ಕರದ ಲೆಕ್ಕ ಟೇಸ್ಟ್ ಆಪುಂಡು ದೇವರ್ನ ಪುದಾರ್ ಇತ್ತ ನಮಗ ಕೈಪೆ ಟೇಸ್ಟ್ ಆವೊಂದುಂಡು ಅಂಚನೆ ಕೃಷ್ಣ ಪನ್ಪೆರ್ ಎಂಚ ಪಂಡ ಸತ್ವಗುಣ ಫಸ್ಟ್ ದುಃಖ ಲೆಕ್ಕ ಆಪುಂಡುಗೆ ಬೊಕ್ಕ ಲಾಸ್ಟ್ ನಮಕ್ ಅಮೃತ ತಿಕ್ಕುಂಡು ಎಂಚಿನೆಕ್ ಪಂಡ ನಮಕ್ ಆತ್ಮ ಸಾಕ್ಷಾತ್ಕಾರ ಆಪುಂಡು ಸತ್ವಗುಣ ಅಂಚಾದ್ ಸ್ಟಾರ್ಟಿಂಗ್ ದುಃಖ ಆವು ಲಾಸ್ಟ್ ಸುಖ ಆಪುಂಡು ಅಂತ ಪನ್ಪೆರ್ ಮತ್ತೆ ಇತ್ತೆ ಮಾತ ನಮ ಬಂದ್ 4 ರೆಗ್ಯುಲೇಟರಿ ಪ್ರಿನ್ಸಿಪಲ್ಸ್ ಫಾಲೋ ಮಲ್ಪುಲೆ ಅವು ಮಲ್ಪುಲೆ ಒಂದು ಮಲ್ಪುಲೆ ಮಾತ ಪನ್ಪ ಚಾ ಕಾಫಿ ಬುಡ್ಲಿ ನಮಕ್ ದುಃಖ ಆಪುಂಡು ಅಯ್ಯೋ ಒಂದು ಮಾತ ದಾಯಿಗ್ ಫಾಲೋ ಮಲ್ಪೊಡಿ ಯಾನು ಲಾಸ್ಟ್ ಅವೇ ನಮ್ಮ ಫಾಲೋ ಮಲ್ತುಂಡು ಇಷ್ಟೇ ಹಿಡ್ದು ನಮ್ಮ ಫಾಲೋ ಮಲ್ತುಂಡ ದಾದ ಆಪುಂಡು ಒಂಜಿ ದಿನ ನಮಕ್ ಕೃಷ್ಣ ತೋಚು ಇಚ್ಚಿಂದ ಈತ್ಲ ಸ್ಯಾಕ್ರಿಫೈಸ್ ಮಲ್ಪರೆ ಆಯ್ಚಿಂದ ದೇವರೇ ದಾದನ್ ನಮ್ಮ ಸ್ಯಾಕ್ರಿಫೈಸ್ ಮಲ್ಪುವತೆ ಅಂಚಾದ್ ಸತ್ವಗುಣ ತಿಪ್ಪುನ ನಮ್ಮ ಚೂರ್ ಅಂಡಲ ಸ್ಯಾಕ್ರಿಫೈಸ್ ಮಲ್ಪುನಾಗ ಚೂರ್ ದುಃಖ ಬರ್ಪುಂಡು ಅಂಡ ಲಾಸ್ಟ್ ಅವು ಸುಕ್ಕಟ್ ಚೇಂಜ್ ಆಪುಂಡು ಅಂಡ ರಜೋಗುಣ ಟೆಂಚ ಫಸ್ಟ್ ಸುಖ ಇಂದ್ರಿಯ ಭೋಗ ಮಲ್ಪುನಾಗ ಸುಖ ಓ ಎಡ್ಡೆ ಒಂಜಿ ತಿನ್ಕ ತುಕ ಒಂಜಿ ಹೋಟೆಲ್ ಹೋದ್ ಎಡ್ಡೆ ಒಂಜಿ ತಿನ್ಕ ಸುಖ ಅದೇ ಎಡ್ಡೆ ದಾದ ಶರಾಬ್ ಲಿಕ್ಕರ್ ಅವು ಮಾತ ಪರ್ಪೇರ್ ಜನಕ್ಕಲ್ ಎಡ್ಡೆ ಮಾಂಸ ತಿನ್ಕ ಅವು ತಿನ್ಕ ಒಂದು ತಿನ್ಕ ಆಂಡ್ ಅದೇ ಲಾಸ್ಟ್ ರೋಗ ಮಾತ ಸ್ಟಾರ್ಟ್ ಆಪುಂಡು ಫಸ್ಟ್ ಸುಖ ಆಯ್ತಾ ಬೊಕ್ಕ ದುಃಖ ಅವ್ ರಜಗುಣ ಅದೇ ಕೆಲವ್ರ ಎನ್ವೇರ್ ಯಾನ್ ಮಸ್ತ್ ಕಾಸ್ ಮಲ್ಪುಂಡು ಮಸ್ತ್ ಬೆನ್ನಿಯೋಡು ಕಾಂಡೆಲ್ಲ ಕೆಲಸ ಮಲ್ಪೇರ್ ರಾತ್ರಿಗ್ ಓವರ್ ನೈಟ್ ಶಿಫ್ಟ್ ಲ ಮಲ್ಪೇರ್ ರಾತ್ರಿ ಎಲ್ಲ ಕೆಲಸ ಮಲ್ಪೇರ್ ಇತ್ತಕಲ್ನ ಹೆಲ್ತ್ ಎಡ್ಡೆ ಉಪ್ಪುಂಡು ಒಂಜಿ ನಿಕಲ್ ತೂದಿಪ್ಪರ್ ಕಾಲೇಜ್ ಜಸ್ಟ್ ಪಾಸ್ ಔಟ್ ಆತಿನಕ ಕಾಲ್ ಸೆಂಟರ್ ಮಾತ ಕೆಲಸ ಮಲ್ಪೇರ್ ಕಾಂಡೆ ಆಫೀಸ್ ಪೋಪೇರ್ ರಾತ್ರಿ ಕಾಲ್ ಸೆಂಟರ್ ಮಾತ ಕೆಲಸ ಮಲ್ಪೇರ್ ದಾಯಿಗಂದ ಕೆಂಡ ಕಾಸ್ ಮಲ್ಪೊಡು ಎಂಕ್ ಮಸ್ತ್ ಕಾಸ್ ಮಲ್ಪೊಡು ಇತ್ತೆ ಕಾಸ್ ಮಲ್ಪೇರ್ ಒಂಜಿ 40-50 ವರ್ಷ ಆನಗ ಅವೇ ಸೇಮ್ ಕಾಸ್ ಹಾಸ್ಪಿಟಲ್ ಪೋಪುಂಡು ದಾಯ ಪಂಡ ನಮಕ್ ರೋಗ ಬತ್ತಿಪ್ಪುಂಡ ಪಗ ದಾಯ ಪಂಡ ನಮ್ಮ ಸರಿಯಾದ ಹೆಲ್ತ್ ಮೇಂಟೈನ್ ಮಲ್ಪುಜ ಅಂತೆ ಅವು ರಜೋಗುಣ ತಮೋಗುಣ ಟೆಂಚ ಪಂಡ ಫುಲ್
ಲೇಜಿ ಕೆಲಸನೇ ಮಲ್ಪರೆ ಬೊಡ್ಚಿ ಅಪಗ ದಾದ ಆಪುಂಡು ಫಸ್ಟ್ ಗ್ಲ ವಿಷ ಲಾಸ್ಟ್ ಗ್ಲ ವಿಷ ಹೌದಾದ ತಮಗುಣಟ್ ಅದಕ್ಕೋಸ್ಕರ ಐತೆ ಸತ್ವಗುಣಟ್ ಓ ಮಾತ ಉಂಡು ಅವು ತೂಕದ ನಾಲೆಜ್ ಬೈ ವಿಚ್ ಒನ್ ಇಸ್ ಪಂಡ ನಮ್ಮ ನಾಲೆಜ್ ಅಂತ ಚೊಪ್ಪೊಡು ಅವು ಸತ್ವಗುಣಟ್ ಎಂಚ ಪಂಡ ಅವು ನಮಕ್ ಸೆಲ್ಫ್ ರಿಯಲೈಸೇಷನ್ ಆತ್ಮ ಸಾಕ್ಷಾತ್ಕಾರಕ್ಕೆ ಹೆಲ್ಪ್ ಮಲ್ಪುಂಡು ಬೊಕ ಡಿಟರ್ಮಿನೇಷನ್ ಇತ್ತೆ ಪ್ರಭುಪಾದ್ ಏತ್ ಗಂಟೆ ಜೆತ್ತೊಂದಿತ್ತೆರ್ 2 ಗಂಟೆ 12 ವೆರಿ ಗುಡ್ 12 ಮುಟ್ಟ 2 ಗಂಟೆ ಅಂಚ ನಮಕ್ ಅಂಚ ಮಲ್ಪರ ಪುಣ್ಣ ಹಿಜ್ಜತೆ ನಮ್ಮ ಅಂಚ ಇಮಿಟೇಟ್ ಮಲ್ಪರೆ ಬಲ್ಲಿ ಆರ್ ದಾದ ಪಂತರ ಅನ್ವೇನ್ ಫಾಲೋ ಮಲ್ಪೊಡು ಅಂಡ್ ಆರ್ ಇಮಿಟೇಟ್ ಮಲ್ಪರೆ ಬಲ್ಲಿ ಐಕೋಸ್ಕರ ಮುಲ್ಪ ದಾದ ಪಂತರ್ಗೆ ಕೃಷ್ಣ ನಮ್ಮ ಸತ್ವಗುಣ ಇತ್ತಂಡ ನಮ್ಮ ಡಿಟರ್ಮಿನೇಷನ್ ಅವು ಏರೆಗ್ಲ ಬ್ರೇಕ್ ಮಲ್ಪರೆ ಆಪುಜಿಗೆ ನಮ್ಮ ನಿಷ್ಠೆನ್ ನಮ್ಮ ಒಂದು ಮಾತ ಇಂಚಿನ ಒಂಜಿ ಕಾರ್ಯ ನಿಷ್ಠೆ ಉಂಡು ಅವನ್ ಏರೆಗ್ಲ ಬೆಂಡ್ ಮಲ್ಪರೆ ಆಪುಜಿಗೆ ಪ್ರಭುಪಾದ್ನ ಟೈಮ್ ಟೇಬಲ್ ಎಂಚ ಎತ್ತುಂಡು ಪಂಡ ಕಾಂಡೆ ಆರ್ ಕಾಂಡೆ 4 ಮಂಗಳಾರತಿ ಆಪುಂಡು ಐತ ಬೊಕ ಜಪ ಸೆಷನ್ ಆಪುಂಡು ಜಪ ಸೆಷನ್ ಮಿಡಲ್ ಆರ್ ಮಾರ್ನಿಂಗ್ ವಾಕ್ ಜಪ ಮಲ್ತೊಂದೆ ವಾಕ್ ಪೋನಿತ್ತೆರ್ ನಿಖಿಲ್ ಯೂಟ್ಯೂಬ್ ಪಾಂಡ ಪ್ರಭುಪಾದ್ ಮಾರ್ನಿಂಗ್ ವಾಕ್ ಲೆಕ್ಚರ್ ಅಂತ ಪಾಂಡ ನಿಖಿಲ್ಗೆ ಖುಷಿ ಆಪುಂಡು ದಾಯ್ ಪಂಡ ಆರ್ ವಾಕಿಂಗ್ ಮಲ್ತೊಂದೆ ಎತ್ತೋ ಮಾತ ಪನೊಂದುರ್ಲೇರ್ ಒಂದು ಜೀವನದ ವಿಷಯ ಆರ್ ಖಾಲಿ ನಮ್ಮ ಲೆಕ್ಕ ಕುಲ್ದು ಪಾತ್ರ ಶುದ್ಧ ವೈಷ್ಣವನಕ್ಕಲ್ ಅಕಲ್ನ ಕಾರ್ಯ ಅಕಲ್ ಪಾತ್ರನ ಒಂಜಿ ವರ್ಡ್ ನಮಕ್ ಶುದ್ಧ ಮಾಡ್ಕೊಂಡು ಅಂಚ ಪ್ರಭುಪಾದ್ ವಾಕಿಂಗ್ ಪೋನಾಗಲ ಅರೆಗ್ ಮೀಟ್ ಆಯ್ರ ಮಲ್ಲ ಮಲ್ಲ ಒಂದು ಜನಕ್ಕಲ್ ಬರೊಂದಿತ್ತೆರ್ ಸೈಂಟಿಸ್ಟ್ ನಕಲ್ ಬರೊಂದಿತ್ತೆರ್ ಅಕಲೆ ಅರೆನ್ ಮೀಟ್ ಆಯ್ರೆ ಪ್ರೊಫೆಸರ್ಸ್ ನಕಲ್ ಮಾರ್ನಿಂಗ್ ವಾಕ್ ನಿಕಲ್ ಮಾತ ಕ್ವೆಶ್ಚನ್ ಆನ್ಸರ್ ಸೆಷನ್ ಅವು ದಾದ ಉಂಡು ಅವೆನ್ ಕೇನೊಲಿ ಯೂಟ್ಯೂಬ್ ಉಂಡು ಅಂಚಾದ್ ಕಾಂಡೆ ಆರ್ ಒಂಜಿ 6 ಗಂಟೆಗ ಮಾರ್ನಿಂಗ್ ವಾಕ್ ಪೋಂದಿತ್ತೆರ್ ಐತ ಬೊಕ್ಕ ಕುಡವರ ಬತ್ ಒಂಜಿ 2 ಗಂಟೆ ಅನ್ನಂಗ ಭಾಗವತಂ ಕ್ಲಾಸ್ ನಮ್ಮ ಎಂಚ ತುಳು ಟೆಂಚ ಭಾಗವತಂ ಕ್ಲಾಸ್ ಬೊಕ್ಕ ಓ ಟೆಂಪಲ್ ಪೋಂಡಲ್ಲ 2 ಗಂಟೆ ಭಾಗವತಂ ಕ್ಲಾಸ್ ಉಕ್ಕೊಂಡು ಅಂಚ ಭಾಗವತಂ ಕ್ಲಾಸ್ ಮಲ್ತೊಂದಿತ್ತೆರ್ ಐತ ಬೊಕ್ಕ ಬೇತೆ ಮಾತ ಆಕ್ಟಿವಿಟೀಸ್ ಪಿದಾಯ್ ಪೋಂದಿತ್ತೆರ್ ಜನಕ್ಕೆಲ್ಲ ಮೀಟ್ ಆಯ್ರೆ ಮಾತ ಈವ್ನಿಂಗ್ ಅಂತೆ ಬೊಕ್ಕ ಪ್ರಸಾದ ಎತ್ತೊನ್ವೇರ್ ಬೊಕ್ಕ ಕುಡವರ ಬರ್ಪೇರ್ ಅರಿಗ್ ಮಸ್ತ್ ಪ್ರಭುಪಾದ್ಗ್ ಲೆಟರ್ ಬೊಕ ಏತ್ ಶಿಷ್ಯನಕ್ಕುಲೆರ್ 10,000 ಶಿಷ್ಯನಕ್ಕುಲೆರ್ ಅಕಲ್ ಮಾತ ಪ್ರಭುಪಾದ್ಗ್ ಲೆಟರ್ ಬರನಾಗ ರಿಪ್ಲೈ ಕೊರೊಡು ಅವು ಮಾತ ಆರ್ ಒಂಜಿ ದಿನಾಲ ಮಿಸ್ ಆವಂದೆ ಆರ್ ಲೆಟರ್ಗ್ ಮಾತ ಆರ್ ಸ್ವತಃ ರಿಪ್ಲೈ ಕೊರೊಂದಿತ್ತೆರ್ ಅಂಚಾದ ಆತ್ ಮಾತ ಟೈಮ್ ಐಕ್ ಬೊಕ್ಕ ಈವ್ನಿಂಗ್ ಅನ್ನಂಗ ಒಂಜಿ 5 ಗಂಟೆ ಅನ್ನಂಗ ಬೇತೆ ಜನಕ್ಕಲ್ ಪಿದಾಯ್ಡ್ ಫೇಮಸ್ ಆತಿನ ಮಾತ ಜನಕ್ಕಲ್ ಸೆಲೆಬ್ರಿಟೀಸ್ ಅಕಲ್ ಮಾತ ಮೀಟ್ ಆಯ್ರೆ ಬರೊಂದಿತ್ತೆರ್ ಅಕಲ್ನ ಮಾತ ದಾದ ಟೆನ್ಷನ್ ಉಂಡು ಅವೆನ್ ಮಾತ ಪ್ರಭುಪಾದ ಪನೊಂದಿತ್ತೆರ್ ಅರೆಡ ಸೊಲ್ಯೂಷನ್ ಗೆ ತೊಂದಿತ್ತೆರ್ ಐತ ಬೊಕ್ಕ ರಾತ್ರೆ ಈವ್ನಿಂಗ್ 7 ಗಂಟೆಗ್ ಭಗವದ್ ಗೀತಾ ಕ್ಲಾಸ್ ಆವೊಂದಿತ್ತುಂಡು ಐತ ಬೊಕ್ಕ ಶಯನಾರ್ತಿ ಅವ್ ಮಾತ ಆಯ್ ಬೊಕ್ಕ 9 ಗಂಟೆಗ್ ಆರ್ ಫುಡ್ ಗೆತ್ತೊಂದ್ ಎಂಚಿನ ಒಂಜಿ ಪೇರ್ ಪರ್ದ ಅವ್ ಮಾತ ಗೆತ್ತೊಂದ್ ರೆಸ್ಟ್ ಗೆತ್ತೊಂದಿತ್ತೆರ್ 10 ಗಂಟೆಗ್ ಆರ್ ಜೆತ್ತದ್ 16 ಗಂಟೆ ಲಕ್ಕದ್ 16 ಗಂಟೆರ್ದ್ 4 ಮುಟ್ಟ ಬುಕ್ಸ್ ಬರೆದಿತ್ತೆರ್ ರಾತ್ರೆ ದಯಪಂಡ ರಾತ್ರದ ಟೈಮ್ ಆತ್ ಶಾಂತಿ ಉಪ್ಪುಂಡು ಐಕೋಸ್ಕರ ರಾತ್ರದ ಟೈಮ್ ಆರ್ ಬರೊಂದಿತ್ತೆರ್ ಒಂದು ಖಾಲಿ ಪ್ರಭುಪಾದ್ನ ಸೇಮ್ ಸಿಮಿಲರ್ ಕೈಂಡ್ ಆಫ್ ಟೈಮ್ ಟೇಬಲ್ ಭಕ್ತಿ ವಿನೋದ್ ಠಾಕೂರ್ಲ ಬೊಕ್ಕ ಭಕ್ತಿ ಸಿದ್ಧಾಂತ ಸರಸ್ವತಿ ಗೋಸ್ವಾಮಿ ಅಕಲ್ ಮಾತ ಏನ್ ಮಾತ ಆಚಾರ್ಯ ಒಲ್ಲೆರ್ ಅಕಲ್ ಮಾತ ಇಂಚಿನನೆ ಸೇಮ್ ಒಂಚಿ ಟೈಮ್ ಟೇಬಲ್ ಫಾಲೋ ಮಲ್ತೊಂದಿತ್ತೆರ್ ಅಂಚಿನ ನಮಕ್ ಟೈಮ್ ಟೇಬಲ್ ಫಾಲೋ ಮಲ್ಪರೆ ಪಂಡ ಇತ್ತ ನಮ್ಮ ಒಂಜಿ ಟೈಮ್ ಟೇಬಲ್ ಉಂಡು ಅತೆ ನಮ್ಮ ಪ್ರಭುಪಾದ್ನ ಲೆಕ್ಕ ಮಲ್ಪರೆ ಆಪುಜಿ ಆ ಆತ್ ಏಜ್ಡ್ ಆತ್ ಕೆಲಸ ಮಲ್ತೊಂದಿತ್ತೆರ್ ನಮಕ್ ಅಂಚ ಆಪುಜಿ ಅಂಡ್ ಅಟ್ ಲೀಸ್ಟ್ ನಮ್ಮ ಕೃಷ್ಣ ಪಂತಿನ ನಮ್ಮ ಗೆತೊನೊಲಿ ಇಸ್ಕಾನ್ ಟೈಮ್ ಟೇಬಲ್ ಎಂಚಿನ ಫಾಲೋ ಮಲ್ತೊಂದಿಲ್ಲೆರ್ ಕಾಂಡೆಡ್ದು ರಾತ್ರೆ ಮುಟ್ಟ ಅಟ್ ಲೀಸ್ಟ್ ಅವೆನ್ ನಮ್ಮ ಫಾಲೋ ಮಲ್ಪೊಲಿ ಅಂಚಾದ್ ಮುಲ್ಪ ಡಿಟರ್ಮಿನೇಷನ್ ಸತ್ವಗುಣಟ್ ಜಾಸ್ತಿ ಉಪ್ಪುಂಡು ನಾಲ್ ಆಶ್ರಮ ಓವ್ ಮಾತ ಬ್ರಹ್ಮಚರ್ಯ ವಾನಪ್ರಸ್ಥ ಸನ್ಯಾಸ ಗೃಹಸ್ಥಾಶ್ರಮ ಬ್ರಹ್ಮಚರ್ಯ ಗೃಹಸ್ಥ ವಾನಪ್ರಸ್ಥ ಸನ್ಯಾಸ ವೆರಿ ಗುಡ್ ಅವು 4 ಆಶ್ರಮ ಮತ್ತೆ ವರ್ಣಾಶ್ರಮ ವರ್ಣ ಬೇತೆ ಆಶ್ರಮ ಬಂಡ ಬ್ರಹ್ಮಚರ್ಯ ಗೃಹಸ್ಥ ವಾನಪ್ರಸ್ಥ ಸನ್ಯಾಸ ಕೆಲವರು ಬ್ರಹ್ಮಚರ್ಯ ಸೀದ ಸನ್ಯಾಸ ಬರ್ಪೇರ್ ಕೆಲವರು ಬ್ರಹ್ಮಚರ್ಯ ಆಯ್ ಬೊಕ್ಕ ಗೃಹಸ್ಥ ಎಂಟರ್ ಮಲ್ಪೇರ್ ಗೃಹಸ್ಥ ಪಂಡ ಬುಡದಿ ಬಾಲೆದೊಟ್ಟುಗ ಐತ ಬೊಕ್ಕ ವಾನಪ್ರಸ್ಥ ಬೊಕ್ಕ ಸನ್ಯಾಸ ದಟ್ ಈಸ್ ಅ ಸಿಸ್ಟಮ್ ವರ್ಣ ಓ ಮಾತ ವರ್ಣ
ಬ್ರಾಹ್ಮಣ ಕ್ಷತ್ರಿಯ ವೈಶ್ಯ ಬ್ರಾಹ್ಮಣ ಕ್ಷತ್ರಿಯ ವೈಶ್ಯ ಶೂದ್ರ ಬ್ರಾಹ್ಮಣ ವೈಶ್ಯ ಬ್ರಾಹ್ಮಣ ಸತ್ವಗುಣ ಕ್ಷತ್ರಿಯ ವೈಶ್ಯ ಶೂದ್ರ ಬ್ರಾಹ್ಮಣ ಸತ್ವಗುಣ ಒಟ್ಟು ಬ್ರಾಹ್ಮಣ ಸಾತ್ವಿಕ ಕ್ಷತ್ರಿಯ ಕ್ಷತ್ರಿಯ ಅದ್ರ ರಜಗುಣ ಬುದ್ಧಿವಂತರು ಯುದ್ಧ ಮಾಡ್ಕೊಳಕ್ಕೆ ರಜೋಗುಣ ಮಸ್ತ್ ಬುದ್ಧಿವಂತರಿಪ್ಪೇರು ಹಾ ಒಕ್ಕ ಕ್ಷತ್ರಿಯ ನಕಲ್ ರಜೋಗುಣಟ್ ವೈಶ್ಯ ನಕಲ್ ತಮೋಗುಣ ರಡ್ಲಗುಣ ಮಿಕ್ಸ್ ತಮೋ and ರಾಜ. ರಜೋಗುಣ ಬೊಕ್ಕ ತಮೋ ಎಸ್ ಆಯ್ತಾ ಬೊಕ್ಕ ಶೂದ್ರ ನಕಲ್ ಶೂದ್ರ ತಮೋಗುಣ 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 ಐತೆ ಸ್ವಲ್ಪ ಕೆಲವು ಮತ್ತೆ ಕ್ವಾಲಿಟೀಸ್ ಪನ್ಪೇರ್ ಕೃಷ್ಣ ದಾದ ಪಂಡೇರ್ ಯಾನ್ ಗುಣಕರ್ಮ ವಿಭಾಗಶ ಒಂದು ದಾದ ಒಂಜಿ ವರ್ಣ ಉಂಡು ಅವನು ಗುಣ ಬೊಕ್ಕ ಕರ್ಮದ ಮಿತ್ ಡಿಫ್ರೆಂಟ್ ಮಲ್ಪೊಯಾನ್ ಓಲಾಂಡಲ ಕೃಷ್ಣ ಜನ್ಮ ಕರ್ಮ ವಿಭಾಗ ಜನ್ಮಡ್ದು ಯಾನ್ ವಿಭಾಗ ಮಲ್ಪರನ್ ಪಂಡರ ಇಜ್ಜಿ ಅದಕ್ಕೋಸ್ಕರ ಕಲಿಯುಗಡ್ ದಾದ ಒಂಜಿ ಫಾಲೋ ಆಂದುಂಡು ದಾದ ಪಂಡ ಬ್ರಾಹ್ಮಣ ನಮಗೆ ಅಂಚಾದ್ ಬ್ರಾಹ್ಮಣ ಕ್ಷತ್ರಿಯ ನಮಗೆ ಅಂಚಾದ್ ಕ್ಷತ್ರಿಯ ವೈಶ್ಯ ನಮಗೆ ಅಂಚಾದ್ ವೈಶ್ಯ ಶೂದ್ರ ನಮಗೆ ಅಂಚಾದ್ ಶೂದ್ರ ಅಂಚಾದ್ ಆಲೆ ಇಚ್ಚಿ ಒಂದು ಕ್ವಾಲಿಟೀಸ್ ಇತ್ತಂಡ ನಮ್ಮ ಅವು ಕ್ಯಾಟಗರಿ ಕೋಪ ಐತೆ ಓ ಕ್ವಾಲಿಟೀಸ್ ನಮ್ಮ ಓ ಕ್ಯಾಟಗರಿ ಅಂದ್ ತೂಕಾವೆ ಅಂಚಾದ್ ಒಂಜಿ ಬ್ರಾಹ್ಮಣ ನಕಲ್ನ ಕ್ವಾಲಿಟೀಸ್ ಒರ್ಮ ಕ್ವಾಲಿಟೀಸ್ ಮುಲ್ಪ ಕೃಷ್ಣ ಕೊರ್ಪೇರು ಅವು ನಮ್ಮ ಒರ್ಮ ಕ್ವಾಲಿಟೀಸ್ ನಮ್ಮ ಉಲ ಇತ್ತಂಡ ನಮ್ಮ ಬ್ರಾಹ್ಮಣಗೆ ಒಂಜಿ ಸಮೋದಮಸ್ತಪ ಶೌಚಂ ಶಾಂತಿರ್ ಆರ್ಜವಮೇವ ಚ ಜ್ಞಾನ ವಿಜ್ಞಾನ ಆಸ್ತಿಕ್ಯಂ ಬ್ರಹ್ಮ ಕರ್ಮ ಸ್ವಭಾವಜ ಸಮೋ ಪಂಡ ಪೀಸ್ಫುಲ್ ನಮ್ಮ ಏಪಲ ಶಾಂತಿ ಡುಪ್ಪುನ ಜನಕ್ಕೆ ಇತ್ತಂಡ ನಮ್ಮ ಸಮಗೆತ ಶಾಂತಿ ಪಂಡ ಮನಿ ಪಂದ ಕುಲ್ಲುನಾತ್ ಡಿಸ್ಟರ್ಬೆನ್ಸ್ ಬರ್ಪುನಾಗ ನಮಕ್ ದಾದಾಂಡಲೊಂಜಿ ಪ್ರಾಬ್ಲಮ್ ಬಂದಾಗ ನಮ್ಮ ಮೈಂಡ್ ಎಂಚೊಪ್ಪುಂಡು ದಟ್ ಡಿಫೈನ್ಸ್ ಅವರ್ ಪೀಸ್ಫುಲ್ನೆಸ್ ನಮ್ಮ ಮೈಂಡ್ ಕ್ರೇಜಿ ಆಪುಂಡ ನಮ್ಮ ಮೈಂಡ್ ಡಿಸ್ಟರ್ಬ್ ಆಪುಂಡ ಇಜ್ಜ ನಮ್ಮ ಏಪಲ ಪೀಸ್ಫುಲ್ ಉಪ್ಪನ ಅಪಾಗ ಮಾತ್ರ ಸಮೋ ಪಂಡ ಪೀಸ್ಫುಲ್ ದಮಸ್ ಪಂಡ ಸೆಲ್ಫ್ ಕಂಟ್ರೋಲ್ ನಮ್ಮ ಮಿತ್ ನಮಕ್ ಕಂಟ್ರೋಲ್ ಉಂಡಾ ದಟ್ ಈಸ್ ವೆರಿ ಇಂಪಾರ್ಟೆಂಟ್ ಓ ಇಂದು ಒಂಜಿ ನೋಟಿಫಿಕೇಶನ್ ಮಾತ್ರ ರಪ್ಪ ತೂಯಿನಿ ಅಂಚಾತ್ ನಮ್ಮ ಮಿತ್ ನಮ್ಮ ಕಂಟ್ರೋಲ್ ಉಂಡಾ ಇರಾಂಡಲ ಬತ್ ನಿಕ್ಲೆಗ್ ದಾದಾಂಡಲ ಬೋಡ್ದಾಂತಿನ ಮಾತ ಪಂಡ ಅಪ್ಪಗ ನಮ್ಮ ಕೋಪ ಕಂಟ್ರೋಲ್ ಮಲ್ಪರ ಆಪುಂಡ ನಮ್ಮ ಟೆನ್ಷನ್ ಕಂಟ್ರೋಲ್ ಮಲ್ಪರ ಆಪುಂಡ ದಟ್ ಈಸ್ ಕಾಲ್ಡ್ ಸೆಲ್ಫ್ ಕಂಟ್ರೋಲ್ ಆಯ್ತಾ ಬೊಕ್ಕ ಆಸ್ಟೆರಿಟೀಸ್ ತಪ ನಮ್ಮ ತಪಸ್ಯ ಕಲಿಯುಗಡು ಓ ತಪಸ್ಯ ಕಲಿಯುಗಡ್ ತಪಸ್ಯ ಉಂಡ ಫಸ್ಟ್ ಆಫ್ ಆಲ್ ಹೆಚ್ಚಿ ಹರಿನಾಮ ಜಪ ಸಂಕೀರ್ತನ ಜಪ ನಾಮ ಸಂಕೀರ್ತನ ಅಪ್ಪಾಗ ಇತ್ತ ಕಲಿಯುಗಡ್ ತಪಸ್ಸೆ ನಿಜ ಅಪ್ಪಾಗ ನಿಂಚ ಮಲ್ಪುರ ಸಾಧ್ಯ ಉಂಡು ದಯಪಂಡ ಮುಲ್ಪ ತಪಸ್ಸೆ ಅಂದು ಬರತರತು ಕೃಷ್ಣ ತಪಸ್ಸೆ ಪಂಡ ಇಂಚಿನ ಕಲಿಯುಗಡ್ ಭಗವಂತನ ಪುದರ್ ಭಗವಂತನ ಪುದಾರ್ ಲೆಪ್ಪುವ ಆಂಡ ಮಾತ ಪುದಾರ್ ನಮಕ್ ಏನು ಅನ 16 ರೌಂಡ್ಸ್ ಮಲ್ಪು ಅಂದ್ ನನಕೇನಾರ ಆಪುಂಡ ನಮಕ್ ದಾಯಪಂಡ ನಮ್ಮ ಕಾನ್ಸಂಟ್ರೇಷನ್ ಕಾನ್ಸಂಟ್ರೇಷನ್ ಕೊರ್ಪುನಾನೆ ಮಲ್ಲ ತಪಸ್ಯಗೆ ದಿನೋಲ ಪ್ರಸಾದಗೆ ಪ್ರಾಮಿಸ್ ಮಲ್ಪೆ ಕೃಷ್ಣಗೆ ನೀಡಿದ ಒಕ್ಕ ಯಾನಿಕ್ ದಾದ ಆಫರ್ ಮಲ್ಪೆ ಅವೇನೆ ತಿನ್ಪೆ ದಟ್ ಇಸ್ ತಪಸ್ಯ ಅವ್ ಇಂಚಿನ ಪಂಡ ಆತಿ ಜಿಡ್ದ್ ಅವನ್ ಮಾತ ಮಲ್ಪರ ಆಪುಜಿ ಲೈಕ್ ಮಸ್ತ್ ನಮ್ಮ ಇಂಚ ಮಲ್ಪೊಡು ಮಸ್ತ್ ಕೆಲಸ ಮಲ್ಪೊಡು ಅವ್ ತಪಸ್ಯ ಒಂಜಿ ಆಸ್ಟಿರಿಟೀಸ್ ಒಂದು ತಪಸ್ಯ ಮಲ್ಪುನ ದೇವೇರ್ನ ಪುದಾರದ ಮಿತ್ ಕಾನ್ಸಂಟ್ರೇಷನ್ ಕೊರ್ನ ಆತಿ ಇಜ್ಜಿಟ್ ಬರ್ಪುಜಿ ಐಕೋಸ್ಕರ ಅವ್ ತಪಸ್ಯ ಆಯ್ತ ಬೊಕ್ಕ ಶೌಚಂ ಕ್ಲೆನಿನೆಸ್ ಪ್ಯೂರಿಟಿ ಮನಸ್ಸಿಡ್ ಪ್ಯೂರಿಟಿ ದೇಹಡ್ಲ ಪ್ಯೂರಿಟಿ ಶೌಚಂ ಕೊಡು ನಮಕ್ ಎಂಚ ಗೊತ್ತಾಪುಂಡು ಒಂಜಿ ಜನ ಪ್ಯೂರ್ ಉಲ್ಲೆರಂದ್ ಅಕಲು ಒಂಜೇ ಜನ ಒಂಜಿ ರೂಮ್ಡ್ ಒಂಜೇ ಕುಲ್ನಾಗ ದಾಲ ಕೆಲಸ ಇಪ್ಪುಜಿ ಅಪಗ ಅಕಲ್ ದಾದೆನ್ ಚೂಸ್ ಮಲ್ಪುವೆರ್ ಐತ ಮಿತ್ ಅಕಲ್ನ ಪ್ಯೂರಿಟಿ ಅಕಲ್ನ ಮನಸ್ಸದ ಒಂಜಿ ಸ್ಟ್ಯಾಂಡರ್ಡ್ ನಮಗ್ ಗೊತ್ತಾಪುಂಡು ಸತ್ವಗುಣಟ್ ಇತ್ತಿನಕಲ್ ಒಂಜೇ ಜನ ದಾಲ ಕೆಲಸ ಇಜ್ಜಿ ಅಪಗ ಅಕಲ್ ಬುಕ್ಸ್ ಪತ್ ಓದುವೆರ್ಕೆ ದಾಲ ಕೆಲಸ ಇಜ್ಜಿ ಅಪಗ ಬೊಕ್ಕ ರಜೋಗುಣಟ್ ಉಪ್ಪುನಕಲ್ ದಾದ ಬರ್ಪೇರ್ ಎಂಚ ಪ್ಲಾನಿಂಗ್ ಪ್ಲಾಟಿಂಗ್ ಅವೇ ಮಲ್ತುಂದುಪ್ಪೇರ್ ರಜೋಗುಣ ತಕ್ಕಲ್ ಯಾನ್ ಎಂಚ ಬೇತೆಕ್ಲುಂದು ಮಲ್ಪೊಡು ಮತ್ತೆ ಅವ್ರ ರಜೋಗುಣ ತಮೋಗುಣ ನಕಲ್ ಜಪ್ವೇರ್ ಮತ್ತೆ ಅದಕ್ಕೋಸ್ಕರ ಶೌಚಂ ದಾದ ಉಂಡು ಪ್ಯೂರಿಟಿ ಏಪ ತಿಕ್ಕೊಂಡು ಅವ್ ಸತ್ವಗುಣ ಟುಪ್ಪುನಾಗ ಮಾತ್ರ ಬೊಕ್ಕ ಟಾಲರೆನ್ಸ್
ಬೇತೆಕಲ ನಮಕ್ ದಾದಂಡಲ ಬೋಡ್ದಾಂತಿನ ಮಾತ ಪಂಡ ಅಪಗ ನಮ ಅವೆನ್ ಇಂಚ ಟಾಲರೇಟ್ ಮಲ್ಪುವ ದಟ್ ಈಸ್ ವೆರಿ ಇಂಪಾರ್ಟೆಂಟ್. ರಪ್ಪ ಅಕಲ್ ಪಂಡಿಗಳು ಇಜ್ಜಪ್ಪ ಯಾನಾಚ ಮಲ್ತಿಚ್ ಇಚ್ ಅಂಚ ಮಲ್ಪರೇಚ್ ಅವ್ ಬಕ್ತನ ಕ್ವಾಲಿಟೀಸ್ ಅತ್ತ ಈರ್ ಒಂಜಿ ಫಾಲ್ಟ್ ತೆತೊನ್ಯಾರ ನೀರ್ನ ಪತ್ತೊಂಜಿ ಫಾಲ್ಟ್ ಪನ್ಪ ಇತ್ತೆ ತೂಲೆ ಅಂಚ ಬಕ್ತನಕಲ್ ಅಂಚ ಪನ್ಪುಚೇರ್ ಎನ್ನ ಫಾಲ್ಟ್ ಇಜ್ಜಿನೆಲ್ಲ ಮಲ್ಲೇಚ್ ಯಾನ್ ಅವೆನ್ ಇಂಪ್ರೂವ್ ಮಲ್ಪ ಅಂಚೈತನ ಮಾತ್ರ ಆ ಭಕ್ತನ ಕ್ವಾಲಿಟೀಸ್ ಅವ್ ಬ್ರಾಹ್ಮಣನ ಕ್ವಾಲಿಟೀಸ್ಗೆ. ವಿಜ್ಞಾನ ಜ್ಞಾನ ವಿಜ್ಞಾನ ಆರ್ಜವಂ ಪಂಡ ಆರ್ಜನಂ ಪಂಡ ಆನೆಸ್ಟಿ ನಾನೇಪಲ ಸತ್ಯ ಪಂಡ ಎಟ್ಲೀಸ್ಟ್ ಗುರುನ ಬೊಕ್ಕ ದೇವೆರ್ನ ದುಂಬಂಡಲ ಎಟ್ಲೀಸ್ಟ್ ಭಕ್ತನ ಸಂಗೊಡು ಪುನಾಗ ಭಕ್ತನ ಕಲ್ದ ಎಟ್ಲೀಸ್ಟ್ ಸತ್ಯ ಪನ್ನೋಡು ನಮ. ವಿಸ್ಡಮ್ ಜ್ಞಾನಂ ನಾಲೆಜ್ ವಿಜ್ಞಾನಂ ಮತ್ತೆ ಬ್ರಾಹ್ಮಣ ನಕ್ಕಲಿಗ್ ಜ್ಞಾನ ಬೊಕ್ಕ ವಿಜ್ಞಾನ ಐಕೋಸ್ಕರ ಪುರಾತನ ಕಾಲೋಡು ರಾಜ ನಕಲ್ ಮಾತ ಬ್ರಾಹ್ಮಣ ನಕಲೆ ರಾಜ ಋಷಿ ಇಜ್ಜಿಂಡ ಒಂಜಿ ಋಷಿ ನಕಲ್ ರಾಜ್ಯದ ದಾದ ಐಕ್ ಅಕ್ಲೆಗ್ ಟ್ರೈನಿಂಗ್ ಕೊರ್ರೆ ಮಾತ ಅಕ್ಲೆಗ್ ಲೆಕ್ವೇರ್ ದಾಯಪಂಡ ಅಕ್ಲೆದ ಮಸ್ತ್ ವಿಸ್ಡಮ್ ಬೊಕ್ಕ ನಾಲೆಜ್ ಉಂಡು ಬೊಕ್ಕ ರೈಟಿಯಸ್ನೆಸ್ ರಿಲಿಜಿಯಸ್ನೆಸ್ ಪಂಡ ಅಕ್ಲ ಏಪಲ ಧಾರ್ಮಿಕ ಕಾರ್ಯನು ಮಲ್ತೊಂದುಪ್ಪೇರ್ ಬ್ರಾಹ್ಮಣ. ಬೊಕ್ಕ ಓರ್ಮ ಕ್ವಾಲಿಟೀಸ್ ಬೊಕ್ಕ ಕ್ಷತ್ರಿಯ ನಕಲ್ನ ಏಲ್ ಕ್ವಾಲಿಟೀಸ್ ಪನ್ಪೆರೆ ಓ ಪಂಡ ಶೌರ್ಯಂ ತೇಜೋ ಧೃತಿರ್ಧಾಕ್ಷ್ಯಂ ಯುದ್ಧೇ ಚಾಪಿ ಅಪಾಲಯಂ ದಾನಮೀಶ್ವರಂ ಭಾವಶ್ಚ ಕ್ಷತ್ರಂ ಕರ್ಮ ಸ್ವಭಾವಜ. ಕ್ಷತ್ರಿಯನ ಕ್ವಾಲಿಟೀಸ್ ಓ ಪಂಡ ಶೌರ್ಯಂ ಹೀರೋಯಿಸಂ ഞാനൊഞ്ചി ಜನಕ್ ಪನ್ಪೆ ಇರು ಒಂಜಿ ಕಂಟ್ರಿದ ರಾಜ ಆಲೆ ಇರು ಆಂಡ ಇರೆಗ್ ದಾಲ ಒಂಜಿ ಪವರ್ ಇಚ್ ಇನ್ನ ಕೈಟ್ ಮಾತ ಯಾನಿದೆತ್ತನ್ ಆ ರಾಜ ಆಪೆರೆ ಸಾಧ್ಯ ಉಂಡ ಇಚ್ ರಾಜ ಪಂಡ ಅಕಲ್ಡ ಕೈಟ್ ಪವರ್ ಉಪ್ಪುಂಡು ಐಕೋಸ್ಕರ ಅವ್ರ ರಜೋಗುಣ ಅಂತ ನಮ ಪನ್ಪ ದಾಯ ಪಂಡ ಅಕಲೆ ಕಂಟ್ರೋಲ್ ಮಲ್ಪಿನ ಒಂಜಿ ಉಂದುಪ್ಪುಂಡು. ಐತ ಬೊಕ್ಕ ತೇಜೋ ಪಂಡ ಪವರ್ ಡಿಟರ್ಮಿನೇಷನ್ ಧೃತೀರ್ ದಾಕ್ಷ್ಯಂ ಪಂಡ ದಕ್ಷ ಅಂತ ಪನ್ಪ ದಕ್ಷ ಈ ಒಂದು ಕೆಲಸಡು ಇರ ದಕ್ಷ ಪಂಡ ಶ್ರೇಷ್ಠ ಇಜಿನ A+ ವರ್ಕರ್ ಐಕ್ ದಕ್ಷ ಅಂತ ಪನ್ಪೇರ್. ಯುದ್ಧೇ ಚಾಪಿ ಅಪಾಲಯಂ ಪಂಡ ಕರೇಜಿಯಸ್ ಯುದ್ಧ ಮಲ್ಪುನಾಗ ಧೈರ್ಯ ಉಡುಪೇರ್ ಅವ್ ರಾಜಗೆ. ಆಕ್ಚುಲಿ ಅರ್ಜುನ ಪನ್ಪೇರತೆ ಇಂಕ್ ಯುದ್ಧ ಬೊಡ್ಚಿ ಯಾನ್ ಬುಡ್ದು ಪೋಪೆ ಅಪಗ ಕೃಷ್ಣ ದಾದ ಪನ್ಪೇರ್ ಒಂದು ಕ್ಷತ್ರಿಯನ ಕ್ವಾಲಿಟಿ ಅತ್ತ ಅರ್ಜುನ ನಿನ್ನ ಧರ್ಮ ಕ್ಷತ್ರಿಯ ಧರ್ಮ ಅಂಚಾದ್ ಈ ಪೋವರ ಬಲ್ಲಿ ಮಲ್ತಿಡ್ದು ಪೋಂಡ ನಿಕ್ ಅಪಮಾನ ಮಲ್ಪೇರ್ ಅಂತ ಪನ್ಪುಜೇರ ಕೃಷ್ಣ ಐಕೋಸ್ಕರ ಯುದ್ಧ ಚಾಪಿ ಅಪಾಲಯಂ ಇತ್ತದ ಪೊಲಿಟಿಷಿಯನ್ಸ್ ನಕಲ್ ಆಕ್ಚುಲಿ ಕ್ಷತ್ರಿಯ ನಕಲ್ ಅತ್ತ ಶೂದ್ರ ನಕಲ್ ದಾಯ ಪಂಡ ಕ್ಷತ್ರಿಯ ಪಂಡ ಹೀರೋಯಿಸಂ ಇತ್ತದ ಪಾಲಿಟಿಷಿಯನ್ ಎನ್ಸ ಯಾನ್ ಪೋಪುಜಿ ಯುದ್ಧ ಭೂಮಿಗೆ ಎನ್ನ ಸೈನಿಕರ್ನ ಮಾತ್ರ ಸೋಲ್ಜರ್ಸ್ ಮಾತ್ರ ಕಡಪುಡ್ವೆ ಯಾನ್ ಪೋಪುಜಿ ಅಂಡ ದುಂಬುದ ರಾಜನಕಲ್ ಎಂಚಿತ್ತರ ಅಕಲ್ ಸ್ವತಃ ಅಲ್ಪ ಪೋಂದಿತ್ತೇರ್ ಅಕಲ್ ಸ್ವತಃ ಯುದ್ಧ ಭೂಮಿ ಪೋದು ಯುದ್ಧ ಮಲ್ತೊಂದಿತ್ತೇರ್ ಸೈತಂಡ ಯಾನ್ಲ ಸೈಪೆ ಖಾಲಿಯನ್ನ ಸೈನಿಕರತ್ತ ಸೈಪುನ ಅಂಚಿನದಾದ ಒಂಜಿ ಅವ್ ಆಕ್ಚುಯಲ್ ಕಿಂಗ್ಗೆ. ದಾನಂ ಏಪಲ ಬೇತೆಕ್ಲೆಗ್ ದಾನ ಕೊರ್ಪುನ ಜನರಾಸಿಟಿ ದಾನ ಪಂಡ ಎಂಚ ಬೇತೆಕ್ಲೆಗ್ ಕ್ಷತತ್ರಾಯತಿ ಇತಿ ಕ್ಷತ್ರಿಯ ಅಂತ ಪನ್ಪೇರ್ ಪಂಡ ಏರೆ ಪ್ರೊಟೆಕ್ಷನ್ ಕೊರಡು ಅಕ್ಲೆಗ್ ಇನ್ಫೀರಿಯರ್ಸ್ ನಕಲೆ ಪ್ರೊಟೆಕ್ಷನ್ ಕೊರ್ಪೇರ್. ಬ್ರಾಹ್ಮಣ ನಕಲ್ ಕ್ಷತ್ರಿಯ ನಕಲೆಗ್ ನಾಲೆಜ್ ಕೊರ್ಪೇರ್ ಕ್ಷತ್ರಿಯ ನಕಲ್ ಬ್ರಾಹ್ಮಣ ನಕಲೆಗ್ ಪ್ರೊಟೆಕ್ಷನ್ ಕೊರ್ಪೇರ್ ಅವ್ ಎಂಚಿನ ಒಂಜಿ ಸೊಸೈಟಿದ ಒಂಜಿ ರೀತಿಯ. ಲೀಡರ್ಶಿಪ್ ಅಕ್ಲೆಗ್ ಈಶ್ವರ ಭಾವಶ್ಚ ಒಂಜಿ ಲೀಡರ್ ಲೆಕ್ಕ ಉಪ್ವೇರ್. ಐತ ಬೊಕ್ಕ ವೈಶ್ಯ ನಕಲ್ನ ಮೂಜಿ ಕ್ವಾಲಿಟೀಸ್ ಕೃಷಿ ಗೋರಕ್ಷ ವಾಣಿಜ್ಯ ಒಂದು ಮೂಜಿ ಕ್ವಾಲಿಟೀಸ್ ಕೃಷಿ ಮಲ್ಪೇರ್ ಏರ್ ಮಾತ ನಮೈತ ಮಲ್ಲ ಮಲ್ಲ ಪನ್ಪ ಎಂಕಲ್ ಬಿಸ್ನೆಸ್ ಮ್ಯಾನ್ ಅಂಚ ಇಂಚ ನಮ ಕೃಷಿ ಮಲ್ತೊಂದುಲ್ಲನ ಇಚ್ಚಿ ಕೃಷಿ ಮಲ್ತನ ದಾದ ಆಪುಂಡು ಕ್ಷತ್ರಿಯ ನಕಲೆಗ್ಲ ಬ್ರಾಹ್ಮಣ ನಕಲೆಗ ಫುಡ್ ತಿಕ್ಕೊಂಡು. ಗೋರಕ್ಷ ಪಂಡ ಪೆತ್ತೊನು ಕಾಪುನ ಅವು ನಮ್ಮ ಏರ್ಲ ಮಾಲ್ತೊಂದಿಜ್ಜ ಅಂಚಾದ್ ದ್ರೌಪದಿ ಪನ್ಪೇರ್ ಸಿಂಪಲ್ ಲಿವಿಂಗ್ ಹೈ ಥಿಂಕಿಂಗ್ ಸಿಂಪಲ್ ಲಿವಿಂಗ್ ಪಂಡ ಎಂಚ ಅರ್ಥ ದಾಲ ಇಜ್ಜಂದೆ ಉಂಟು ನನ ಇಚ್ಚಿ ನಮ್ಮ ಒಂಜಿ ಕೃಷಿತ ಭೂಮಿ ಒಂಜಿ ಪೆತ್ತನ್ ಇತ್ತಂಡ ಯಾವ್ಗೆ ದಾಯಕ್ ಪಂಡ ಕೃಷಿ ನಮಕ್ ದಾದ ಬೋರ್ಡು ಅವೆನ್ ತಿನ್ನರೆ ಕೊರ್ಪುಂಡು ಪೆತ್ತ ನಮಕ್ ಪೇರ್ ಕೊರ್ಪುಂಡು ಕೃಷಿಗ್ಲ ಯೂಸ್ ಆಪುಂಡು ಬೊಕ್ಕ ಪೆತ್ತ ಕೃಷ್ಣಗ್ ಮಸ್ತ್ ಇಷ್ಟ ಅಂಚಾದ್ ಗೋರಕ್ಷ ಐತ ದಾದ ಪೆತ್ತನ್ ಕಾತದ ಇತ್ತೊಂಜಿ ದಾದ ಕಾಸ್ ತಿಕ್ಕುಂಡ ಪಂಡ ಪೇರ್ ಕೊರ್ದು ನಮಕ್ ದಾದ ಕಾಸ್ ತಿಕ್ಕುಂಡ ಕೃಷಿ ಮಲ್ತದ ಐಟ್ ನಮಕ್ ದಾದ ಕಾಸ್ ತಿಕ್ಕುಂಡ ದಟ್ ಈಸ್ ವಾಣಿಜ್ಯ ಐತ ಬಿಸ್ನೆಸ್ ವೈಶ್ಯನಕಲ್ ಮಲ್ಪೇರ್. ವೈಶ್ಯಕರ್ಮ ಸ್ವಭಾವಜಂ ಪರಿಚಾರ್ಯಾತ್ಮಕಂ ಕರ್ಮ ಶೂದ್ರಶ್ಯಾಪಿ
ಸ್ವಭಾವಜಂ ಶೂದ್ರನ ಕಲೆಂಚಗೆ ಪರಿಚರ್ಯಾತ್ಮಕಂ ಬೇತಕಲ್ ಅಂಡರ್ ಕೆಲಸ ಮಲ್ಪುಂಡು ಕ್ಷತ್ರಿಯ ವೈಶ್ಯ ಬ್ರಾಹ್ಮಣನ ಅಂಡರ್ ಶೂದ್ರನಕಲ್ ಕೆಲಸ ಮಲ್ಪುಂಡು ಒಂದು ಮಾತ ಕ್ವಾಲಿಟೀಸ್ ಇತ್ತ ನಮ್ಮ ಓ ಕ್ವಾಲಿಟೀಸ್ ಬರ್ಪ ನಮಗ್ ಗೊತ್ತುಂಡತೆ ನಮ್ಮ ಬ್ರಾಹ್ಮಣನ ಕ್ವಾಲಿಟೀಸ್ ಉಂಡ ನಮ್ಮ ಒಲೈ ಇಜ್ಜಿ ಕ್ಷತ್ರಿಯನ ಕ್ವಾಲಿಟೀಸ್ ಉಂಡ ನಮ್ಮ ಒಲೈ ಅವಳ ಇಜ್ಜಿ ಒಕ್ಕ ವೈಶ್ಯನ ಕ್ವಾಲಿಟೀಸ್ ಉಂಡ ಅವಳ ಇಜ್ಜಿ ಒಕ್ಕ ಓ ಒರಿದಿನ ಶೂದ್ರ ನಮ್ಮ ಬೇತಕಲ್ಲ ಅಂಡರ್ ಕೆಲಸ ಮಲ್ಪುನು ಮತ್ತೆ ಜಾಬ್ ಪಂಡ ಇಂಚಿನ ಬೊಕ್ಕ ಜಾಬ್ ಪಂಡ ಬೇತಕಲ್ಲ ಅಂಡರ್ ಕೆಲಸ ಮಲ್ಪುನು ಅಂದರ್ಥ ಐಕೋಸ್ಕರ ಕೃಷ್ಣ ಪಂಡ್ ಪೆರೆ ಆಕ್ಚುಲಿ ಭಾಗವತ ಮಂಡ್ಬದ ನಿಂಚ ಪಂಡ ಕಲೋ ಶೂದ್ರ ಸಂಭವ ಕಲಿಯುಗ ಶೂದ್ರನ ಕಲ ಅಂಚಾದ ನಮಕ್ ಆಕ್ಚುಲಿ ಭಕ್ತಿ ಮಾಡ್ತಾನೆ ಇಂಚ ನಮ್ಮ ವೈಷ್ಣವಪ ವಿಚ್ ಇಸ್ ಗ್ರೇಟರ್ ದನ್ ಬ್ರಾಹ್ಮಣ ಆಕ್ಚುಲಿ ನಮ್ಮ ಇತ್ತೆ ಭಕ್ತಿ ಯೋಗ ಮಲ್ಪುನ ಇಂಚ ಉಂಡು ಅವು ಬ್ರಾಹ್ಮಣರ್ದೆಲ್ಲ ಶ್ರೇಷ್ಠಗೆ ದಯಪಂಡ ನಮ್ಮ ಡೈರೆಕ್ಟ್ ದೇವರ್ನ ಸೇವೆ ಮಲ್ತೊಂದುಲ್ಲ ಅಂಚಾದ ಆಕ್ಚುಲಿ ಭಕ್ತಿ ಯೋಗ ಇಸ್ ಶ್ರೇಷ್ಠ ಬೇತೆ ವರ್ಣರ್ದು ಜಾಸ್ತಿ ವೈಷ್ಣವ ಉಲ್ಲೆರತೆ ಅಕ್ಕಲ ಶೂದ್ರ ಫ್ಯಾಮಿಲಿಡ್ ಜನ್ಮ ದೆತ್ತೊಂದುಲ ನಮ್ಮ ವೈಷ್ಣವ ಅವರೇ ಸಾಧ್ಯ ನಮ್ಮ ಇತ್ತೆ ಜಾಸ್ತಿ ಆದ್ರೆ ನಮ್ಮ ಮಲ್ಲ ಮಲ್ಲ ಒಂಜಿ ಕುಲಟ್ ಜನ್ಮಾತಿನ ಕಲತ್ ಆಂಡಲ ಜಪ ಮಲ್ತದ ದೇವರ್ನ ಕೈತಾಲ್ ಪೋಪಿನ ನಾವು ಖಾಲಿ ಕಲಿಯುಗಡ್ ಮಾತ್ರ ಸಾಧ್ಯ ಅಂಚಾದ ಜಪ ಮಲ್ಪುಲೆ ದಿನೋಲ ದೇವರ್ನ ಅನುಗ್ರಹ ಉಪ್ಪುಂಡು ಅಂಚಾದ ಕೃಷ್ಣ ಮುಲ್ಪ ದಾದ ಪನ್ಪೆರ ಯಥಾ ಪ್ರವೃತ್ತಿ ಭೂತಾನ ನಮ್ಮ ಪ್ರವೃತ್ತಿ ಎಂಚ ಉಪ್ಪುಂಡುಗೆ ಅಂಚನೆ ನಮ್ಮ ಕರ್ಮ ಬೊಕ್ಕ ಸ್ವಭಾವಲ ಚೇಂಜ ಉಂದುಪ್ಪುಂಡು ಅಂಚಾದ ನಮ್ಮ ಸ್ವಧರ್ಮ ಎಂಕಲ ಧರ್ಮ ದಾದುಂಡು ಅವೇ ನಮ್ಮ ಮಲ್ಪೊಡುಗೆ ಧರ್ಮ ಪಂಡೆಂಚಿನ ಅರ್ಥ ಯಾನ್ ಒಂಜಿ ಡಾಕ್ಟರ್ ಅಂಚಾದ ಎನ್ನ ಧರ್ಮ ಎಂಚುಂಡು ಡಾಕ್ಟರ್ ದಾದ ಮಾತ ಒಂಜಿ ಕ್ವಾಲಿಟೀಸ್ ಉಂಡು ದಾದ ಮಾತ ಐತೆ ಯಾನ್ MBBS ಬರೆತಿ ಯಾನ್ ಇಂಜಿನಿಯರ್ ಅಂತ ಪಂಡ್ರೆ ಆಪು ಜೊತೆ ಅವ್ ಸಾಧ್ಯ ಹೆಚ್ಚಿ ದಾಯಗ್ ಯಾನ್ ಬರೆತಿನ MBBS ಎಕ್ಸಾಮ್ ಯಾನ್ ಪಾಸ್ ಔಟ್ ಆತಿನ MBBS ಯಾನ್ ಡಾಕ್ಟರ್ ಆವರನೆ ಸಾಧ್ಯ ಮತ್ತೆ ಯಾನ್ ಡಾಕ್ಟರ್ ನ ಮಗೆ ಎಂದು ನಾನ್ ಡಾಕ್ಟರ್ ಆಯರೆ ಸಾಧ್ಯ ಹೆಚ್ಚಿ ಓ ಯಾನ್ ಒಂಜಿ ಕ್ಲಿನಿಕ್ ಪೋಪೆ ಎಂಕ್ ಹೈಯರ್ ಮಲ್ಪುಲೆ ಎಂಕ್ ದೆತ್ತೊಂಡ್ಲೆ ಜಾಬ್ಗ್ ಅವಾಗ ಆಕಲ್ಕ ಏನ್ ಹೇಳ್ದ ಈಗ ಎತ್ತಿ ಯಾನ್ ಡಾಕ್ಟರ್ ನ ಮಗೆ ಅಂಚೆ ಎಂಕ್ ಜಾಬ್ಗ್ ದೆತ್ತೊಂಡ್ಲೆ ಪಂಡ ಆಪುಣ ಅಕಲ್ ದೆತ್ತು ಪಿದಾಯ್ ಪಾಡುವೆರೆ ನಂದ ಈಗ ಅಕಲ್ ಪನ್ಪೇರ್ ಫಸ್ಟ್ ನಿನ್ನ ಡಿಗ್ರಿ ತೊಚ್ಪಾಲ ಎಂಕ್ MBBS ಮಲ್ದನ ಸರ್ಟಿಫಿಕೇಟ್ ತೊಚ್ಪಾಲ ಅಪಾಗ ಮಾತ್ರ ಎಂಕಲ್ ನಿನ್ನನ್ ದೆತ್ತೊಂಡು ಸಿಮಿಲರ್ಲಿ ಅಂಚನೆ ಯಾನ್ ಬ್ರಾಹ್ಮಣ ಕುಲಟ್ ಜನ್ಮ ಗೆತ್ತೊಂದೆ ಅಂಚಾದ ಯಾನ್ ಬ್ರಾಹ್ಮಣ ಅಂದ್ ಪನ್ನೆರೆ ಆಪುಜಿ ಯಾನ್ ಖಾಲಿ ಒಂದು ಕ್ವಾಲಿಟೀಸ್ ಇತ್ತನ ಮಾತ್ರ ಅಂಚಾದ ಕೃಷ್ಣ ಪನ್ಪೇರೆ ನಿನ್ನ ಧರ್ಮ ನೀ ಪಾಲನೆ ಮಲ್ಪು ಯಾನ್ ಇತ್ತೆ ಕ್ಷತ್ರಿಯನ ಕ್ವಾಲಿಟೀಸ್ ಉಂಡಾ ಕ್ಷತ್ರಿಯನ ಲೆಕ್ಕ ಉಪ್ಪೆಯನ್ ಬ್ರಾಹ್ಮಣನ ಕ್ವಾಲಿಟೀಸ್ ಉಂಡಾ ಬ್ರಾಹ್ಮಣನ ಒಂಜಿ ಕರ್ತವ್ಯನ್ ಯಾನ್ ಮಲ್ಪೊಡು ಯಾನ್ ಇತ್ತ ಮುಲ್ಪ ಒಂಜಿ ಪಿಕ್ಚರ್ ತೋಜುಂಡು ಫಸ್ಟ್ ಟು ಕ್ಲೈಮ್ ದ ಟ್ರೀ ವಿನ್ಸ್ ಇತ್ತ ಆರ್ ಪನ್ಪೇರ್ ಅವು ಜನ ಏರ್ ಫಸ್ಟ್ ಗೆ ಒಂದು ಮರನ್ ಮಿತ್ತು ಪೋಪೇರ್ ಮರತ್ತ ಮಿತ್ತು ಅಕ್ಕಲ್ ವಿನ್ ಆಪೇರ್ ಆಂಡ ಪಕ್ಕಿ ಪೋಲಿ ಐತ ಬೊಕ್ಕ ಎಂಚಿನೆ ಒಂಜಿ ಮಂಗ ಅವು ಮಿತ್ತಾರೊಲಿ ಆಂಡ ಪೆಂಗ್ವಿನ್ ಬೊಕ್ಕ ಅವು ಮಾತ ಬೇತೆ ಓವು ಮಾತ ಉಂಡು ಅವು ಬುಡ್ಲೆ ಫಿಶ್ ದಾದ ಉಂಡು ಐಕ್ ಮಿತ್ತು ಪೋಲ ಅಂದ್ ಪಂಡ ಆಪುಂಡ ಅವು ಅವಲೆ ಸೈಪುಂಡತೆ ಮೀನಿಗ್ ಮರತ ಮಿತ್ತು ಪೋ ಅಂದ್ ಪಂಡ್ರೆ ಆಪುಂಡ ಅವು ನೀರಿಡ್ದು ಪಿದವತ್ತ ನಾವು ಸೈಪುಂಡು ಐಕೋಸ್ಕರ ನಮ್ಮ ಕರ್ತವ್ಯ ನಮ್ಮ ಪ್ಲೇಸ್ ಸ್ವಲ್ಪ ಅವಲೇ ನಮ್ಮ ಕೆಲಸ ಮಲ್ಪೊಡ್ಗೆ ಬೇತಾಕಲ್ನ ಒಂದು ಕೆಲಸ ನಮ್ಮ ಮಲ್ಪರೆ ಪೋಯರ ಬಲ್ಲಿದಾಯ ಪಂಡ ಅವು ನಮಕ್ ಈಸಿಯಾದ್ ಬರ್ಪುಜ್ ಐಕೋಸ್ಕರ ಮುಲ್ಪ ಪನ್ಪೇರು ಒನ್ ಕ್ಯಾನ್ obtain the result of renunciation simply by self control and becoming unattached by the material things ಪಂಡ ನಮ್ಮ ಇತ್ತೆ ಆಧ್ಯಾತ್ಮಿಕ ಜೀವನ ಅಡಿ ಎಂಚ ಪೋಲಿ ದುಂಬು ಸೆಲ್ಫ್ ಕಂಟ್ರೋಲ್ ಒಕ್ಕ ಅಟ್ಯಾಚ್ಮೆಂಟ್ ಇಪ್ಪಂದೆ ನಮ್ಮ ಕೆಲಸ ಮಲ್ಪುವ ಅಂಡ್ ಅಟ್ಯಾಚ್ಮೆಂಟ್ ಇಪ್ಪರ ಬಲ್ಲಿ ದಟ್ಸ್ ದ ಹೈಯೆಸ್ಟ್ ಐಕೋಸ್ಕರ ಮುಲ್ಪ ಕೃಷ್ಣ ಪನ್ಪೇರು ಬ್ರಹ್ಮಭೂತ ಪ್ರಸನ್ನಾತ್ಮ ನ ಶೋಚತಿ ನ ಕಾಂಕ್ಷತಿ ಸಮ ಸರ್ವೇಷು ಭೂತೇಷು ಮದ್ಭಕ್ತಿಂ ಲಭತೆ ಪರಂ ಬ್ರಹ್ಮಭೂತ ಪ್ರಸನ್ನಾತ್ಮ ನಮ್ಮ ಬ್ರಹ್ಮಭೂತ ಸ್ಟೇಜ್ಗೆ ಆತ್ಮ ಸಾಕ್ಷಾತ್ಕಾರದ ಬ್ರಹ್ಮಭೂತ ಸ್ಟೇಜ್ಗೆ ಎಂಚ ಬರ್ರೆ ಸಾಧ್ಯ ಉಂಡು ಭಕ್ತಿ ಮಲ್ತುಂಡ ಮಾತ್ರ ಮದ್ ಭಕ್ತಿ ಏರ್ನ ಭಕ್ತಿ ಮದ್ ಅಂಡ್ ಏರ್ ಕೃಷ್ಣನ ಭಕ್ತಿ ಇತ್ತಡ ಮಾತ್ರ ನಮಕ್ ಅವ್ ಬ್ರಹ್ಮಭೂತ ಪ್ರಸನ್ನಾತ್ಮ ಸ್ಟೇಜಿಗೆ ಬರ್ರೆ ಸಾಧ್ಯ ಉಂಡು ಸಮ ಸರ್ವೇಷು ಭೂತೇಷು ಮಾತ ಒಂಜಿ ಜನಕ್ಲೆಗ್ ದೇವರ್ನ ರಿಲೇಟೆಡ್ ಅಂದು ನಮ್ಮ ತೂಪ ನಾಶೋಚತಿ ನ ಕಾಂಕ್ಷತಿ ನಮಕ್ ದುಃಖಲ ಇಜ್ಜಿ ಸುಖಲ ಇಜ್ಜಿ ದಾಯಪಂಡ ನಮ್ಮ ರಡ್ಲ ದೇವರ್ನ ರಿಲೇಟೆಡ್ ನಮ್ಮ ತೂಪ ಭಕ್ತ್ಯಾ ಮಾಮ ಬಿಜಾನಾತಿ ಇತ್ತೆ ಕೃಷ್ಣ ಏರುಲ್ಲೆ ಸುಪಸೋಲ್
ಅರೆ ಎಂಚ ನಮ್ಮ ತೆರಿಯೋನು ಭಕ್ತ್ಯಾ ಮಾಮಭಿಜಾನಾತಿ ಯಾವನ್ಯಶ್ಚಾಮಿ ತತ್ವತಃ ತತೋ ಮಾಂ ತತ್ವತೋ ಜ್ಞಾನಂ ವಿಶತೆ ತದ್ ಅನಂತರಂ ಅಣ್ಣ ಭಕ್ತ್ಯಾ ಮಾಮಭಿಜಾನಾತಿ ಭಕ್ತಿ ಡಿತ್ತನ ಮಾತ್ರ ನಮಕ್ ಅವೇನು ತೆರಿಯರೆ ಸಾಧ್ಯ ಉಂಡು ಕೇಚಿಂಡ ಆತಿಜಿಟ್ ದೇವೇರೆಗ್ ತೆರಿಯರೆ ಆತಿಜಿಟ್ ಸಾಧ್ಯ ಇಚ್ಚಿ ಯಾವಂತಿಷ್ಟಾಮಿ ತತ್ವತಃ ಎನ್ನ ತತ್ವ ಒಂದು ಭಕ್ತಿ ಯೋಗದ ತತ್ವ ಏರೆ ಗೊತ್ತಾಪುಂಡು ಅಕಲ್ ಮಾತ ದೇವರನ್ನ ದೇವರ್ನ ಅವು ವೈಕುಂಠಗ್ ಪಿರಪೋರ ಸಾಧ್ಯ ಉಂಡು ಸರ್ವಕರ್ಮಾಣಿ ಅಪಿ ಸದಾ ಕುರ್ವನು ಮದ್ವ್ಯಪಶ್ರಾಯ ಮತ್ಪ್ರಸಾದಾತ್ ಅವಾಪ್ನೋತಿ ಶಾಶ್ವತೋ ಪದಮವ್ಯಯಂ ಅಂತ ಕೃಷ್ಣ ಬಂದ್ಪೇರು ಮತ್ ಪ್ರಸಾದಾತ್ ಇತ್ತಯಾನೇನು ವಯಾನ್ ಪಿರಪೋಪ ಆಂಡ ಕೃಷ್ಣ ಎನ್ನುಂಡ ಬೊಡ್ಚಿ ಯಾನ್ ನನ್ನಲ್ಲ ನಿನ್ನ ಮಿತ್ ಟ್ರಸ್ಟ್ ಇಜ್ಜೆಂಕ್ ಈ ನನ್ನಲ್ಲ ಭಕ್ತಿ ಯೋಗ ಮಲ್ಪೊಡು ಪಂಡ ಈಚಿನ ನಮಕ್ ಮಿತ್ತು ಪೋಯರೆ ದೇವೇರ್ನ ಕೈತಲ್ ಪೋಯರೆ ಆತಿಜಿಟ್ ಸಾಧ್ಯ ಇಜ್ಜಿ ದಾಯ ಪಂಡ ಮುಲ್ಪ ಮತ್ ಪ್ರಸಾದ ದೇವೇರ್ನ ಅನುಗ್ರಹ ಇತ್ತನ ಮಾತ್ರ ಅಂಡ ದೇವೇರ್ನ ಅನುಗ್ರಹ ಎಂಚ ತಿಕ್ಕೊಂಡು ನಮಕ್ ಅವು ಖಾಲಿ ವೈಷ್ಣವನ ಒಂಚಿ ಒಂದಿತ್ತಂಡ ಸಂಘ ಇತ್ತಂಡ ಭಕ್ತನಕಲ್ನ ಸಂಘ ಇತ್ತಂಡ ಮಾತ್ರ ನಮ್ಮ ದೇವರ್ನ ತೀರಪೋಯರ ಸಾಧ್ಯ ಉಂಡು ಯಾನಾದೆ ಪೋಪೆ ಪಂಡ ಆಪುಜಿ ಐಕೋಸ್ಕರ ಮುಲ್ಪ ಕೃಷ್ಣ ಪಂಪೇರು ಮಚ್ಚಿತ್ತ ಪಂಡ ಇಂಚಿನ ಕೃಷ್ಣ ಕಾನ್ಶಿಯಸ್ನೆಸ್ ಮತ್ ಪಂಡೇರು ಕೃಷ್ಣ ಚಿತ್ತ ಪಂಡ ನಮ್ಮ ಪ್ರಜ್ಞೆ ಕೃಷ್ಣ ಪ್ರಜ್ಞೆ ಇತ್ತಂಡ ಮಾತ್ರ ನಮ್ಮ ದೇವರ್ನ ಅಲ್ಪ ಪಿರಪೋಯರ ಸಾಧ್ಯ ಉಂಡು ಮಚ್ಚಿತ ಸರ್ವ ದುರ್ಗಾಣಿ ಮತ್ ಪ್ರಸಾದ ತರಿಷ್ಯಸಿ ಅತ ಚೇತ್ವಂ ಅಹಂಕಾರ ನಾಶೋಷಯಸಿ ವಿನಕ್ಷಸಿ ಮುಲ್ಪ ಕೃಷ್ಣ ಬಂದ್ಪೇರೆ ಮಚ್ಚಿತ ಸರ್ವ ದುರ್ಗಾಣಿ ಒಂದು ದುರ್ಗ ಪಂಡ ಒಂದು ಭೂಮಿಡ್ ಒಂದು ಭೌತಿಕ ಲೋಕಡಿ ಏರ್ ಮಾತ ಉಲ್ಲೇರ್ ಆರ್ ಎಂಕಲ್ನ ಎನ್ನ ಕೃಷ್ಣ ಕಾನ್ಶಿಯಸ್ ಇತ್ತಂಡ ಮಾತ್ರ ಎನ್ನ ಪಿರಬರ್ರೆ ಸಾಧ್ಯ ಉಂಡು ದಾಯಪಂಡ ನಮ್ಮ ಮುಲ್ಪ ಬತ್ತಿನ ಇಂಚಿನಕ್ ಅಹಂಕಾರಡ್ ಬರ್ತೀನಿ ಕೃಷ್ಣ ಮಾತ ದಾಯಿಗೆ ಎಂಜಾಯ್ ಮಲ್ಪೊಡು ಯಾಂಡ ಎಂಜಾಯ್ ಮಲ್ಪೊಡು ಅಹಂಕಾರಡ್ ಬರ್ತೀನಿ ಅಲ್ಲಿ ಚಾದ್ ನಮ್ಮ ಇಂಚೆ ಪಿದಾಯ್ ಪೋಯರ ಎಂಚ ಸಾಧ್ಯ ಉಂಡು ಅವು ಕೃಷ್ಣ ಕಾನ್ಶಿಯಸ್ ಕೃಷ್ಣ ಪ್ರಜ್ಞೆ ಇತ್ತನ ಮಾತ್ರ ಅಂಡ್ ನಮಕ್ ಅಹಂಕಾರ ಬತ್ತುಂಡ ನಾಶ್ರೋಷಯಸಿ ನಮ್ಮ ದೇವ ಭಗವಂತನ ಬಗ್ಗೆ ಕೇನುಜ ನಮಕ್ ಅಹಂಕಾರ ಬತ್ತುಂಡ ನಮ್ಮ ಭಗವಂತನ ಬಗ್ಗೆ ಕೇನುಜ ನಮ ಕೇನುಜ ಅಂಡದಾದ ಅಪ್ಪುಡು ನಮ್ಮ ಕುಡಾರ ಮಾಯಕ್ ಪೋಪ ಅದಕ್ಕೋಸ್ಕರ ಭಗವಂತನ ಬಗ್ಗೆ ಕೇನುನ ಇಸ್ ವೆರಿ ಇಂಪಾರ್ಟೆಂಟ್ ಶೃಣ್ವಂ ಅಂಡ ನಮ್ಮ ಕೇನುಡು ಭಗವಂತನ ಬಗ್ಗೆ ಶೃಣ್ವತಾಂ ಸ್ವಕತಾಂ ಕೃಷ್ಣ ನಮ್ಮ ಭಗವಂತನ ಬಗ್ಗೆ ಕೇನುಡು ಅಪ್ಪಗ ಮಾತ್ರ ಭಗವಂತನ ಅಲ್ಪ ಪೋಯರ ಸಾಧ್ಯ ಉಂಡು ಮತ್ತೆ ನಮ್ಮ ಕೆಲವು ಮಾತ ಸೆಲೆಬ್ರಿಟೀಸ್ ಬಂದಾಗ ಎಂಚ ಮಲ್ಪ ಅಕ್ಕಲ ಬಗ್ಗೆ ವಿಕಿಪೀಡಿಯಾಡ್ ಅಲ್ಪ ಉಲ್ಪ ಅತೆ ಮಾತ ಸರ್ಚ್ ಮಲ್ಪ ಆರ್ ಪಂಡೆ ಎಂಚ ಆರ್ನ ಡೇಟ್ ಆಫ್ ಬರ್ತ್ ಏಪ ಆರಿ ಓಲ್ಪ ಪುಟ್ಟದಿನಿ ಓ ಕಾಸ್ಟ್ ಪುಟ್ಟಿನಿ ಸೆಲೆಬ್ರಿಟೀಸ್ ಉಪ್ಪನಾಗ ನಮ್ಮ ಅವೇ ಮಲ್ಪ ನೈಪಂಡ ಆತ್ ಇಷ್ಟ ಉಂಡು ಅಲ್ಪ ಬೊಕ್ಕ ನಮಕ್ ಅವ್ ಸೆಲೆಬ್ರಿಟೀಸ್ ಇತ್ತ ಎಕ್ಸಾಂಪಲ್ ಗೆ ಏರಾಂಡಲ ಒಂಜಿ ಮಲ್ಲ ಫಿಲ್ಮ್ ಆಕ್ಟರ್ ಬತ್ತಂಡ ದಾದ ಮಲ್ಪ ಏಪ ಬರ್ಪೆರ್ ಒಲ್ಪ ಬರ್ಪೆರ್ ಆರ್ನ ಪುದರ್ ಎಂಚ ಆರ್ನ ಡೇಟ್ ಆಫ್ ಬರ್ತ್ ಎಂಚಿನ ಆರ್ ಒಲ್ಪ ಪುಟ್ಟದಿನಿ ಅತೆ ನಮ್ಮ ಮಾತ ಸರ್ಚ್ ಮಲ್ಪ ಬೇತಕ್ಲಕ್ಕೇನು ಅವ್ ಫಿಲ್ಮ್ ಸ್ಟಾರ್ ಒಲ್ಪ ನಮ್ಮ ತಿಕ್ಕೊಲಿ ಅತೆ ದಯಪಣ್ಣ ನಮ್ಮ ಕಾರೇನು ತಿಕ್ಕೆರೆ ಉಂಡು ಅಕಲೊಟ್ಟಿಗೆ ನಮಗೆ ಇಷ್ಟ ಆಪುಂಡು ಅಂಚನೆ ಭಕ್ತನಕ್ಕಲ್ಲ ಅಂಚನೆಗೆ ಕೃಷ್ಣನ ಅಲ್ಪ ಪಿರಾಪೋವರೆ ಎಂಚಿನ ಮಲ್ಪಡು ಕೃಷ್ಣ ಏರ್ ಕೃಷ್ಣನ ಬಗ್ಗೆ ಕ್ವಾಲಿಟೀಸ್ ಎಂಚಿನ ಅವ್ ಮಾತ ಕೃಷ್ಣ ಒಲ್ಪ ಪುಟ್ಟದಿನಿ ಆರ್ನ ಲೀಲೆ ಮಾತ ಓವು ಅತೆ ಅವ್ ಮಾತಕ್ಕೇನುಂಡ ಮಾತ್ರ ಕೃಷ್ಣನ ಅಲ್ಪ ಪಿರಪೋವರ ಸಾಧ್ಯ ಉಂಡು ಆತಿಸಿಟ್ ಕೃಷ್ಣ ನಮಕ್ ತಿಕ್ಕುಜೇರು ಈಶ್ವರ ಸರ್ವಭೂತಾನಾಂ ಹೃದಯದೇಶ ಅರ್ಜುನ ತಿಷ್ಟತಿ ಬ್ರಾಹ್ಮಣ್ಯ ಸರ್ವಭೂತಾನಿ ಯಂತ್ರಾರೂಢಾನಿ ಮಾಯಯ ಏತೆ ಕೃಷ್ಣ ಬಂದ್ಪೇರಿ ಈಶ್ವರ ಸರ್ವಭೂತಾನಾಂ ಯಾನ್ ಮಾತ ಒಂಜಿ ಜೀವಿದ ಉಲಾಯಿ ಈಶ್ವರ ಪರಮಾತ್ಮ ಆದುಲ್ಲ ಅಂಡ ಒಲ್ಪ ಒಲ್ಲೆರ್ ಹೃದಯದೇಶ ಅರ್ಜುನ ತಿಷ್ಟತಿ ಯಾನ್ ಹೃದಯಾಡ್ ಉಲ್ಲ ಬೊಕ್ಕ ಬ್ರಾಹ್ಮಯ ಸರ್ವಭೂತಾನಿ ಮಾತ ಬ್ರಾಹ್ಮಯ ಪಂಡ ಒಂದು ಬ್ರಹ್ಮನ್ ಎಲೆ ಜೀವಶಕ್ತಿ ಒಲ್ಪೊಂಡು ಅಲ್ತ ಉಲಾಯಿ ಯಾನುಲ್ಲೆ ಬೊಕ್ಕ ಅವು ಒಂಜಿ ಆತ್ಮ ಬೊಕ್ಕ ಪರಮಾತ್ಮ ಒಲ್ಪ ಒಲ್ಲೆರ್ ಒಂಜಿ ಯಂತ್ರ ರೂಢಾನಿ ಮಾಯ ಒಂದು ದೇಹ ಒಂಜಿ ಯಂತ್ರದ ಲೆಕ್ಕೊಂಡುಗೆ ಐತ ಉಲಾಯಿ ನಮ್ಮ ರಡ್ಡ್ ಜನ ಏರ್ ಸೂಪರ್ ಸೋಲ್ ಬೊಕ್ಕ ಆತ್ಮ ರಡ್ಡ್ ಉಂಡು
ತಮ್ ಏವ ಶರಣಂ ಗಚ್ಚ ನಮ್ಮ ಶರಣ ಇಂಚ ಅವಡು ದೇವರಿಗೆ ಗಚ್ಚ ಪಂಡ ಗಟ್ಟಿಯಾದ ಅಟ್ಟರ್ಲಿ ನಮ್ಮ ಶರಣಗಾತನ ಸರ್ವಭಾವೇನ ಭಾರತ ಪಂಡ ಒಂದು ನಮಕ್ ಏಪಲ ಸುಖ ಶಾಂತಿ ಉಪ್ಪುಂಡು ತತ್ ಪ್ರಸಾದಾತ್ ಪರಂ ಶಾಂತಿ ಎನ್ನ ಪ್ರಸಾದ ತತ್ ಪ್ರಸಾದಾತ್ ಪಂಡ ಕೃಷ್ಣವನ್ ಪೇರು ಎನ್ನ ಪ್ರಸಾದ ಪಂಡ ಪ್ರಸಾದ ಪಂಡೇನ ಮರ್ಸಿ ದೇವರ್ನ ಅನುಗ್ರಹ ಹಿಡ್ದು ನಮಕ್ ಜೀವನದ ಶಾಂತಿ ತಿಕ್ಕೊಂಡು ಇಜಿಂಡ ದೇವರ್ನ ಅನುಗ್ರಹ ಇಜಿಂಡ ಅತೆ ದೇವರ್ನ ಪರ್ಮಿಷನ್ ಇಜಿಂಡ ಒಂಚಿ ಗ್ರಾಸ್ಲ ಅಂಚಿಂಚ ಅವರ ಸಾಧ್ಯ ಇಚ್ಚಿ ಅಂಚಾದ ತತ್ ಪ್ರಸಾದಾತ್ ಪರಂ ಶಾಂತಿ ಶಾಂತಾನಂ ಪರ ಪ್ರಾಪ್ಯಸಿ ಶಾಶ್ವತಃ ಶಾಶ್ವತ ಶಾಂತಿ ನಮ್ಮ ಕೇಪಲ ತಿಕ್ಕೊಂಡು ಬೊಕ್ಕ ನಮ್ಮ ಶಾಶ್ವತ ಆಯಿ ನಾವು ಗೋಲೋಕ ವೃಂದಾವನಗೆ ಪಿರಪೋರ ಸಾಧ್ಯ ಉಂಡು ಇತಿತ್ತೆ ಜ್ಞಾನಂ ಆಖ್ಯಾನಂ ಗುಹ್ಯಾತ್ ಗುಹ್ಯತರಂ ಮಯ ವಿಮಶ್ರಯಾತ್ ಅಶೇಷೇನ ಯಥೇಚ್ಛಸಿ ತಥಾ ಕುರು ಇತ್ತೆ ಮೂಜಿ ಓವು ಗುಹ್ಯತ ಗುಹ್ಯತರ ಗುಹ್ಯತಮ ಗುಹ್ಯಾತ್ ಪಂಡ ಓ ಜ್ಞಾನ ದೇಹ ಆತ್ಮದ ಆತ್ಮ ಗುಹ್ಯತರ ಅವು ಕೃಷ್ಣ ದೇವರು ಪರಮಾತ್ಮ ಏರು ಪರಮಾತ್ಮ. ಆಯ್ತಾ ಬೊಕ್ಕ ಗುಹ್ಯತಮ ಪ್ರಿಯತಮ ಪಂಡ ಭಕ್ತಿ ಸೇವೆ ನಮ್ಮ ಭಕ್ತಿಮ ಸೇವೆ ಭಕ್ತಿ ಸೇವೆ ಇಚ್ಛೆ ಭಕ್ತಿ ಸೇವೆ ವೆರಿ ಗುಡ್ ಅವ್ ಮಾತಾ ಭಕ್ತಿ ಗುಹ್ಯಾತ್ ಗುಹ್ಯತರ ಗುಹ್ಯತಮಂ ಗುಹ್ಯಾತ್ ಪಂಡ ಯಾನ್ ಏರು ಯಾನೊಂಜಿ ಆತ್ಮ ಜೀವನ ಸ್ವರೂಪ ಕೃಷ್ಣ ನಿತ್ಯನಾಥ ಯಾನೊಂಜಿ ಜೀವ ಐತ ಬೊಕ್ಕ ಗುಹ್ಯತರ ಗುಹ್ಯತಮಂ ಗುಹ್ಯತರ ಪಂಡ ಮೋರ್ ಕಾನ್ಫಿಡೆನ್ಶಿಯಲ್ ಅವ್ ಪಂಡ ಎಂಚಿನ ಯಾನ್ ಭಗವಂತ ಯಾನ್ ಭಗವಂತನ ಒಂಜಿ ಪಾರ್ಟ್ ಅಂಡ್ ಪಾರ್ಸೆಲ್ ಭಗವಂತ ಪರಮಾತ್ಮ ಪಂಡ ಏರು ಗೊತ್ತಾಪುಂಡು ಬೊಕ್ಕ ಆಯ್ತ ಬೊಕ್ಕ ಗುಹ್ಯತಮ ಮೋಸ್ಟ್ ಕಾನ್ಫಿಡೆನ್ಶಿಯಲ್ ಭಕ್ತಿ ಸೇವೆ ಮಲ್ಪೊಡು ಅವು ಮೋಸ್ಟ್ ಕಾನ್ಫಿಡೆನ್ಶಿಯಲ್ ಅಲ್ಪ ಮುಲ್ಪ ಪನ್ಪೆರೊಂದು ಯಾನ್ ಮೂಜಿ ವಸ್ತು ನಿಕ್ ಪಂಡೆ ಅರ್ಜುನ ಅಂಚಾದೊಂದು ಫುಲ್ ಭಗವದ್ಗೀತೆ ಒಂಜಿ ಮೂಜಿ ವಸ್ತು ಯಾನ್ ಪಂಡೆ ನಿಕ್ ಅಂಚಾದ್ ಇತ್ತ ಈಗ ನಿಕ್ ದಾದ ಬೋಡು ಅವೆನ್ ಮಲ್ಪು ದಟ್ ಈಸ್ ಕಾಲ್ಡ್ ಅ ಟೀಚರ್ ಏರೆಗ್ಲ ನಮ್ಮ ಏರೆಗ್ಲ ಫೋರ್ಸ್ ಮಲ್ಪರ ಆಪುಜಿ ಕೃಷ್ಣನೇ ಏರೆಗ್ಲ ಫೋರ್ಸ್ ಮಲ್ಪರೆ ಆ ಒಂದಿಜ ಆರ್ ದಾದ ಪನ್ಪೆರ್ ಯಾನ್ ನಿಕ್ ಮೈನ್ಯೂಟ್ ಇಂಡಿಪೆಂಡೆನ್ಸ್ ಎಲ್ಲಿಯ ಒಂಜಿ ಇಂಡಿಪೆಂಡೆನ್ಸ್ ಕೊರ್ಪೆ ದಾದ ಪಂಡ ಆರ್ ಎಂಚಿನ ಇಂಡಿಪೆಂಡೆನ್ಸ್ ಪಂಡ ಎಸ್ ಆರ್ ನೋ ಚೂಸ್ ದ ಫಾಲೋವಿಂಗ್ ಆತೆ ಕೊರ್ಪಿ ಡಿಸಿಷನ್ ದೆಪ್ಪರೆ ಬುರ್ಪುಜೇರ್ ಕೃಷ್ಣ ಡಿಸಿಷನ್ ಏಪಲ ಕೃಷ್ಣನೇ ಆಂಡ ನಮಕ್ ಚಾಯ್ಸ್ ಕೊರ್ಪೆರ್ ದಾದ ಮಲ್ಪೊಡು ದಟ್ ಈಸ್ ಕಾಲ್ಡ್ ಚಾಯ್ಸ್ ಟೂಟ್ ಇಂಡಿಪೆಂಡೆನ್ಸ್ ಅವು ನಮಕ್ ಕೃಷ್ಣ ಕೊರ್ಪೆರ್ ಯಥೇಚ್ಛಸಿ ತಥಾ ಕುರು ಸೇಮ್ ಆಪ್ಷನ್ ಇತ್ತೆ ಕೃಷ್ಣ ನಿಕ್ಲೆಗ್ಲ ಕೊರೊಂದುಲ್ಲ ದಾದ ಪಂಡ ನಮ್ಮ ಪದೆಂಡ್ ಮದಿನ ಒಂದು ಭಗವದ್ಗೀತಾ ಕ್ಲಾಸ್ ಅಡಿತ್ತ ಅಂಡ ನಮ್ಮ ಮಾತ ಅರ್ಥ ಮಲ್ದ ಆಯ್ತಾ ಬೊಕ್ಕ ಇತ್ತೆ ಯಥೇಚ್ಛಸಿ ತಥಾ ಕುರು ನಿಕ್ಲೆಗ್ ದಾದ ಮೂಡು ಅವನ್ ಮಲ್ಪುಲೆ ಪಂಡ ಅರ್ಥದಾದ ಅವನ್ ಅಕ್ಸೆಪ್ಟ್ ಮಲ್ಪುನ ಬುಡ್ಪುನ ನಿಕ್ಕಲ್ ನಮಿತ್ ದೇವರಿತ್ತೆ ಪಂಡೆರ್ ದಾದ ಮಾತ ನಮ್ಮ ಮಲ್ಪೊಡು ದಾದ ಮಾತ ಮಲ್ಪರ ಬಲ್ಲಿ ಐತೆ ನಮ್ಮ ಮಿತ್ ಅವನ್ ಅಕ್ಸೆಪ್ಟ್ ಮಲ್ಪುನ ಬುಡ್ಪುನ ನಮ್ಮ ಮಿತ್ ಕೃಷ್ಣ ಏರೆಗ್ಲ ಫೋರ್ಸ್ ಮಲ್ಪುಜೇರ್ ಐಕ ಅರ್ಜುನನ ಉತ್ತರ ದಾದ ಇತ್ತಂಡ ಅವೇ ನಮ್ಮ ಉತ್ತರ ಅವ್ಡ್ಗೆ ಇಚಿನ ಭಗವದ್ಗೀತಾ ಅರ್ಥ ಆಯ್ಜಿ ಅರ್ಥ ಅರ್ಜುನ ಇತ್ತೆ ದಾದ ಪನ್ಪೆರ್ ಅರ್ಜುನ ಉವಾಚ ನಷ್ಟ ಮೋಹ ಸ್ಮೃತಿರ್ಲಬ್ಧ ತ್ವಂ ಪ್ರಸಾದಾನ್ ಮಯಾಚ್ಯುತ ಸ್ಥಿತೋಸ್ಮಿ ಗತ ಸಂದೇಹ ಕರಿಷ್ಯೇ ವಚನಂ ತವ ಪಂಡ ನಷ್ಟ ಮೋಹ ಸ್ಮೃತಿರ್ಲಬ್ಧ ಏನ ಮೋಹ ಮಾತ ನಷ್ಟ ಅಂಡ್ ಎಂಕ್ ಸ್ಮೃತಿ ಪಿರತಿಕ್ಕಂಡ್ ತ್ವಂ ಪ್ರಸಾದಾನ್ ಮಯಾಚ್ಯುತ ಈರ್ನ ಕೃಪೆಡ್ದಾವ್ ಸಾಧ್ಯ ಆಂಡ್ ಕೃಷ್ಣ ಸ್ಥಿತೋಸ್ಮಿ ಗತ ಸಂದೇಹ ಎನ್ನ ದಾದ ಒಂಜಿ ಸ್ಥಿತಿ ಇತ್ತಂಡ ಐಕ್ ಫ್ರೀ ಆತ ಯಾನಿತ್ತ ಐಕಾದ್ ಕರಿಸ್ಯ ವಚನಂ ತವ ಈರ್ ದಾದ ಪನ್ಪೆರ್ ಪಂಡಾರ್ ಅವೆನ್ನೆ ಯಾನ್ ಮಲ್ಪುವೆ ಎಂಕಲ್ನಲ ಆನ್ಸರ್ ಭಗವದ್ಗೀತೆ ಕೇಂಡಿ ಬೊಕ್ಕ ಉಂದು ಕೊಡ್ಗೆ ನಾಯ್ ಪಂಡ ಭಕ್ತಿ ಸೇವೆ ಎಂಚ ಅರ್ಜುನ ಕೇಂಡೆರ್ ಅಂಚನೆ ನಮ್ಮಲ ಅಂಚನೆ ಕೇನೋಡು ಅಪಾಗ ಅರ್ಜುನ ಪಂತಿನ ಆನ್ಸರ್ ನಮಕ್ ಮನಸ್ಸಡ್ ಬರ್ಪುಂಡು ಓ ಕೃಷ್ಣ ಇಂಚ ಪಂಡೆರ ಅಪಾಗ ಅಂಚನೆ ಮಲ್ಪುವ ಕರಿಷ್ಯೇ ವಚನಂ ತವ 18.65 ಕೃಷ್ಣ ದಾದ ಪನ್ಪೆರ್ ನಮ್ಮ ದಾದ ಮಲ್ಪೊಡಿತ್ತು ಕರಿಷ್ಯೇ ವಚನಂ ತವ ಪಂಡ ಅಂಡೆತ್ತ ಶಾರ್ಟ್ ಕಟ್ ಕೃಷ್ಣ ದಾದ ಪನ್ಪೆರ್ ಲಾಸ್ಟ್ಗ್ ದಾದ ಮಲ್ಪೊಡು ನಿಕಲ್ ಆರ್ನ ಇನ್ಸ್ಟ್ರಕ್ಷನ್ ದಾದ ಮನ್ಮನಾ ಭವ ಮದ್ಭಕ್ತೋ ಮದ್ಯಾಜಿ ಮಾಂ ನಮಸ್ಕುರು ಮಾಮೇ ವೈಶಸಿ ಸತ್ಯಂ ತೇ ಪ್ರತಿಜಾನೆ ಪ್ರಿಯೋಸಿ ಮೇ ಕೃಷ್ಣ ಪನ್ಪೆರ್
ನಮಕ್ ಮಾತೆರೆಗ್ಲ ಕೃಷ್ಣ ಮಸ್ತ್ ಡಿಯರ್ ಆವಡಂದ ಆಸೆ ಆತೆ. ಓ ಕೃಷ್ಣ ನಮಕ್ ಪ್ರೀತಿ ಮಲ್ಪೊಡು, ನಮ ಕೃಷ್ಣನ್ ಪ್ರೀತಿ ಮಲ್ಪೊಡು. ಅವ್ ಇಂಚ ಸಾಧ್ಯಗೆ ಕೃಷ್ಣ ಪನ್ಪೆರ ಮನ್ಮನ ಏಪಲ ಎನ್ನನೆ ಬಗ್ಗೆ ಏನ್ಲ, ಏಪಲ ಎನ್ನನೆ ಬಗ್ಗೆ ಏನ್ಲ ಮನ್ಮನ ನಿಕಲ ಮನಸ್ಸರಿ ಕೃಷ್ಣನ ಬಗ್ಗೆನೆ ಏನ್ಲೆ. ಐತ ಬೊಕ್ಕ ಮದ್ ಭವ ಮದ್ ಭಕ್ತು ಎನ್ನ ಭಕ್ತ ಆಲೆ ಮತ್ತೆ ಎನ್ನ ಭಕ್ತ ಆವುಡ್ ನಿಕಲ್ ಮಾತಾ ಅಂತ ಕೃಷ್ಣ ಬಿಕಮ್ ಮೈ ಡಿವೋಟಿ ಡೈರೆಕ್ಟ್ ಪನ್ಪೆ ಕೃಷ್ಣ. ಮತ್ತೆ ಆರ್ ಅಂಚಿಂಚಿ ತಿರ್ಗಾ ಒಂದ್ ಇಜ್ಜೆರ್ ಒಂದು ಉತ್ತರನ ಡೈರೆಕ್ಟ್ ಎಂಕಲೆ ಪನ್ನೊಂದಿಲ್ಲರಿ ಎನ್ನನೆ ಭಕ್ತ ಆಲ, ಎನ್ನನೆ ಭಕ್ತ ಆವುಡ್ ನಿಕಲ್. ಐತ ಬೊಕ್ಕ ಮಧ್ಯಾಜಿ ಮಾಂ ನಮಸ್ಕುರು, ಮಧ್ಯಾಜಿ ಎನ್ನನ್ ವರ್ಷಿಪ್ ಮಲ್ಪುಲೆ, ಎನ್ನ ಆರಾಧನೆ ಮಲ್ಪುಲೆ. ನಮಸ್ಕುರು ಇಂಕ್ ನಮಸ್ಕಾರ ಪಾಡ್ಲೆ ಪಂಡ ಆಫರ್ ಇಂಕ್ ದಾದ ಮಾತ ನಿಕಲ್ ಮಲ್ಪರ್ ಅವೆ ಇಂಕ್ ಆಫರ್ ಮಲ್ಪುಲೆ. ಮಾಮೇ ವೇಷ ಸತ್ಯಂತೆ ಉಂದೆನ್ ಯಾನ್ ಸತ್ಯ ಪನ್ಪೆ ದಾದ ಪನ್ಪೆರ್ ಕೃಷ್ಣ ಕ್ರಿಯಸಿ ಅಂಚಿನ ಒಂಜಿ ಜನ ಇಂಕ್ ಮಸ್ತ್ ಪ್ರೀತಿ ಏರ್ ಮಾತ ಏನನ್ ಮನಸ್ಸಿಡ್ ದೀದ್ ಇಂಕ್ ದಾದ ಏಪಲ ಇಂಕ್ ನಮಸ್ಕಾರ ಮನ್ಪುವೆರ್. ಬೊಕ್ಕ ಇಂಕ್ ಏಪಲ ಮನಸ್ಸಿಡ್ ದೀಪುನ ಜನ ಏರುಲ್ಲೆರ್ ಆರ್ ಇಂಕ್ ಮಸ್ತ್ ಪ್ರಿಯ. ಐಕೋಸ್ಕರ ನಮ ಕೃಷ್ಣ ಬೋಡಾಂಡ ಒಂದು ಮಾತ ನಮ ಮಲ್ಪೊಡು. ಸೆಕೆಂಡ್ ಇನ್ಸ್ಟ್ರಕ್ಷನ್ ದಾದ ಪನ್ಪೆರ್ ಕೃಷ್ಣ ಸರ್ವಧರ್ಮಾನ್ ಪರಿತ್ಯಜ್ಯ ಮಾಮೇಕಂ ಶರಣಂ ವ್ರಜ ಅಹಂ ತ್ವಾಂ ಸರ್ವ ಪಾಪೇಭ್ಯೋ ಮೋಕ್ಷಯಿಷ್ಯಾಮಿ ಮಾ ಶುಚ. ವಿನಿ ಇಂಚ ಮಲ್ತಂಡ ವಿನಿ ಈ ಭಗವದ್ಗೀತೆ ಕಲ್ತದ ಐತ ಬೊಕ್ ದೇವೇರ್ ಸರೆಂಡರ್ ಮಲ್ತಂಡ ದಾದ ಮಲ್ಪ ಸರ್ವಧರ್ಮಾನ್ ಪರಿತ್ಯಜ್ಯ ಕರ್ಮಯೋಗ ಜ್ಞಾನ ಯೋಗ ಅಷ್ಟಾಂಗ ಯೋಗ ಧ್ಯಾನ ಯೋಗ ಮಾತ ಬುಡ್ಲೆ ಡೈರೆಕ್ಟ್ ಭಕ್ತಿ ಯೋಗ ಬತ್ತಂಡ ದಾದಾಪುಂಡು ಸರ್ವಧರ್ಮಾನ್ ಪರಿತ್ಯಜ್ಯ ಮಾಂ ಏಕಂ ಶರಣಂ ವ್ರಜ ಖಾಲಿ ಎಂಕೆ ಸರೆಂಡರ್. ಐಕೋಸ್ಕರ ಕೃಷ್ಣ ದಾದ ಪನ್ಪರ್ ಅರೆನ್ ಸರೆಂಡರ್ ಆಲೆ ಮೆರೆನ್ ಸರೆಂಡರ್ ಆಲೆ ಪನ್ಪುಜೆರ್ ಮಾಂ ಏಕಂ ಎಂಕ್ ಒಂಜೇ ಜನಕ್ ಸರೆಂಡರ್ ಆಂಡ ಕೃಷ್ಣ ಪರಮಾತ್ಮಕ್ ಸರೆಂಡರ್ ಆಂಡ ಅಹಂ ತ್ವಾಂ ಸರ್ವ ಪಾಪೇಭ್ಯೋ ಇಕಲ ಮಾತ ಒಂಜಿ ಪಾಪ ರಡ್ಡ್ ಪಾಪನ ಸರ್ವ ಪಾಪೇಭ್ಯೋ ಪಂಡ ಒಂದು ಜನ್ಮದತ್ ದೆತ್ತಿನ ಮಾತ ಜನ್ಮತ್ತ ಪಾಪನ್ಯಾನ್ ನಾಶ ಮಲ್ಪುವೆ. ಐತ ಬೊಕ್ಕ ಮೋಕ್ಷಯಿಷ್ಯಾಮಿ ಯಾನಿಕ್ಲೆಗ್ ಮೋಕ್ಷ ಕೊರ್ಪುವೆ. ಮಾಶುಚ ಪಂಡ ಓಡಿಯೊಡ್ಚಿ ಅಂದ್ ಕೃಷ್ಣ ಪನ್ಪೆರ್. ಐಕೋಸ್ಕರ ಒಂದು ಭಗವದ್ಗೀತೆ ನಮ ಏಪಲ ಡಿವೋಟೀಸ್ ಪನ್ನೋಡಿಗೆ ಏರ್ ಮಾತ ನಮ ಇತ್ತೆ ಪಿದೈಪೋದ್ ಜನಕ್ಲೆಗ್ ಪನ್ಪ ಆಂಡಲ ಅಕ್ಲೆಗ್ ಕೃಷ್ಣನ ಮಿತ್ ಅಸೂಯೆ ಇತ್ತಂಡ ಅಕ್ಲೆಗ್ ಏನು ಜರ್ ಅಪಗ ನಮ ಅಕ್ಲೆಗ್ ಜಾಸ್ತಿ ಪನ್ನೋಡೆಂದಿಚ್ ನಿಖಿಲ್ ಕೃಷ್ಣನ ಪುದರ್ ದೆಪ್ಪುಲೆ ಅಪಗ ಅಕ್ಲೆ ಪನ್ಪೆ ಬುಡ್ಚಿ ಬುಡ್ಚಿ ಎಂಕ್ ಕಾಪುಚಿ ಕುಡ್ದು ಬಲೆ ಮಲ್ಲೈಚ್ ಆಂಚಿನ ಜನಕ್ಲೆಗ್ ಅಕ್ಲ ಲೈಫ್ ಇಂಚ ಕೃಷ್ಣನ ಇಂಪಾರ್ಟೆನ್ಸ್ ತೊಚ್ಪಾ ಉಂಟು ನಮ ಪನ್ನೋಡೆಂದಿಚ್ಚಿ. ಆಂಡ ಏರ್ ಮಾತ ಭಕ್ತ ಉಲ್ಲೆರ್ ಅಕ್ಕಲ್ನ ಮಿಡಲ್ ಇಡ್ ನಮ ಭಗವದ್ಗೀತೆ ಏಪಲ ಪನ್ನೋಡು ಬೊಕ ಹೂ ಆರ್ ನಾಟ್ ಎನ್ವಿಯಸ್ ದೇವರ್ ನಮಿತ್ ಅಸೂಯೆ ಇಪ್ಪಂದಿನ ಅಕ್ಕಲೆಗ್. ಬೊಕ ಒಂದು ಏರ್ ಭಗವದ್ಗೀತೆ ಏರ್ ಬೇತೆ ಡಿವೋಟೀಸ್ ನಕ್ಲೆಗ್ ಪನ್ಪೆರ ಕೃಷ್ಣ ಪನ್ಪೆರ್ ಗ್ಯಾರಂಟೀಡ್ ಅಟ್ ದ ಎಂಡ್ ಹಿ ವಿಲ್ ಕಮ್ ಬ್ಯಾಕ್ ಟು ಮೀ. ನಮ್ಮ ಮೃತ್ಯು ಬನ್ನಾಗ ಕೃಷ್ಣ ನಮಕ್ ಪಿರಾಗೆ ತೊನ್ಪೊಪ್ಪೆರ್ಗೆ ಏರು ಬೇತೆಕ್ಲೆಗ್ ಪನ್ಪೆರ ಏರು ಒಂದು ಭಗವದ್ಗೀತೆಯನ್ನು ಬೇತೆಕ್ಲೆಗ್ ಪ್ರಚಾರ ಮಲ್ಪುವೆರ ಆರ್ ಇಟ್ ದ ಎಂಡ್ ಆಫ್ ಲೈಫ್ ಅಕರ್ ಪಿರ ಬರ್ಪೆರ್ಗೆ ಕೃಷ್ಣನಲ್ಪ. ದೇರ್ಸ್ ನೋ ಸರ್ವೆಂಟ್ ಅಂಚಾದ್ ಕೃಷ್ಣ ಪನ್ಪೆರೆ ನಮ್ಮ ಏಪಲ ದೇವೆರ್ನ ಸರ್ವೆಂಟ್ ಅತೆ ದೇವೆರ್ನ ಕೆಲಸದಕ್ಕಲ್ ನಮ ಅಂಚಿನ ಒಂಜಿ ಇತ್ತ ಮಸ್ತ್ ಕೆಲಸದಕ್ಕಲ್ ಉಪ್ಪೆರ್ ದೇವೆರ್ನ ಆಂಡ ಅವು ನಿಜವಾದ ದೇವೆರ್ ಪಂತಿನನೆ ಕೆಲಸ ಮಲ್ತನೆ ಎಂಚೊಪ್ಪುಂಡು ದೇವೆರ್ಗ್ ನಮ ಮಸ್ತ್ ಪ್ರಿಯ ಆಪ ಪ್ರೀತಿ ಡುಪ್ಪ ಅಂಚಾದ್ ದೇವೆರಿತ ದಾದ ಪನ್ಪೆರೆ ಬೇತೆಕ್ಲೆಗ್ ಪನ್ಲೈತೆ. ನೆಕ್ಸ್ಟ್ ಬ್ಯಾಚ್ ಆಜಿ ತಾರೀಕಿಗ್ ಸ್ಟಾರ್ಟ್ ಆಪುಂಡು ನಿಖಿಲ್ ಮಾತೈತೆ ಬೇತೆಕ್ಲೆ ಪಂಡ ಕೃಷ್ಣಗೆ ಏತ್ ಖುಷಿ ಆವು ಮತ್ತೆ ಕೃಷ್ಣ ಸ್ವತಃ ಪನೊಂದುಲ್ಲೆರ್ ಎಂಕಲತ್ ಪನ್ಪಿ ನಾವು ಕೃಷ್ಣ ಪನೊಂದುಲ್ಲೆರ್ ಗ್ಯಾರಂಟೀಡ್ ಅಟ್ ದ ಎಂಡ್ ಆಫ್ ಲೈಫ್ ವಿಲ್ ಕಮ್ ಬ್ಯಾಕ್ ಟು ಮೀ. ಐಕೋಸ್ಕರ ಕೃಷ್ಣ ಪನ್ಪೆರೆ ಒಂದು ಭಗವದ್ಗೀತೆ ನಮ ಎಂಚ ಪೂಜೆ ಮಲ್ಪೊಡ್ಗೆ ಐಕ್ ಉದ್ಬತ್ತಿ ತಿರ್ಗಾ ಒಂದುಪ್ಪುನ ಆರ್ತಿ ಮಲ್ತೊಂದುಪ್ಪುನ ಅಂಚತ್ ಆ ದಾದ ಪನ್ಪೆರೆ ಆದೇಶ್ಯತೆ ನಮ ಅಧ್ಯಯನ ಮಲ್ಪೊಡು. ಒಂದು ಭಗವದ್ಗೀತದ ಅಧ್ಯಯನ ಮಲ್ತುಂಡ ಮಾತ್ರ ನಮ್ಮ ಭಗವದ್ಗೀತದ ಪೂಜೆ ಮಲ್ತಿಲಕ್ಕಾಗಿ. ಕೆಲವರು ಕುಂಟು ಕಟ್ಟದ ಭಗವದ್ಗೀತೆಯನ್ನ ದೇವರ್ನ ಕೋಣ್ ದೀಪೆರ್ ಅಂಚ ದಿಯರೆಜ್ಜಿ ದೇವರ್ನ ಬುಕ್ಕನ್ನ ಓದದ್ ನಮಕ್ ಓದೋಡು ಓಪನ್ ಮಲ್ತದ ಓದಲೆ ಓದುಂಡ ಮಾತ್ರ ನಮಕ್ ಗೊತ್ತಾಪುಂಡು. ಓದದ ದೇವೆರ್ ದಾದ ಪನ್ಪೆರ ಅಂಚಿನ ಮಲ್ತುಂಡ ದೇವರೆ ಖುಷಿ ಆಪುಂಡು. ಐಕೋಸ್ಕರ ಕೃಷ್ಣ ದಾದ ಪನ್ಪೆರೆ ನಮ್ಮ ಭಗವದ್ಗೀತೆನ ಎಂಚ ಆಕ್ಸೆಪ್ಟ್ ಮಲ್ಪೊಡ್ಗೆ ಶ್ರದ್ಧಾವಾನ್ ಅನಸೂಯಶ್ಚ ನಮಕ್ ಅಸೂಯೆ ಉಪ್ಪರ ಬಲ್ಲಿ ఒక ಶ್ರದ್ಧೆಡ್ ಶೃಣ್ಯಾತ್ ಪಂಡ ನಮಕ್ ಏನ್ ನೋಡು ಅಪಿ ಯೋನರ ಸೋಪಿ ಮುಕ್ತ ಪಂಡ ನಮ ಇಂಚ ಕೇನುಂಡ ನಮ್ಮ ಮುಂದು ಒಂದು ಭವಸಾಗರಡ್
ಮುಕ್ತಾಪ ಎಂದು ಕೃಷ್ಣ ಪನ್ಪೆರ್ ಇತ್ತ ಸಂಜಯ ದಾದ ಪನ್ಪೆರ್ ಇತ್ತ ಸಂಜಯ ಅತ್ತೆ ಮಾತಕ್ಕೆ ಸಂಜಯಗೆ ಎಂಚ ತೋಜರೆ ಸಾಧ್ಯ ಇರ್ತುಂಡು ಕೃಷ್ಣ ಬೊಕ್ಕ ಅರ್ಜುನನ ಒಂದು ಕಾನ್ವರ್ಸೇಷನ್ ಅವು ದಿವ್ಯ ಚಕ್ಷು ದಿವ್ಯ ದೃಷ್ಟಿ ದೃಷ್ಟಿ ಕೊಡ್ತಿರ್ತಾರೆ. ಅದಕ್ಕೋಸ್ಕರ ಐತೆ ಅರ್ಜುನ ಬೊಕ್ಕ ಕೃಷ್ಣನ ಒಂಜಿ ಕಥೆನ ದಾದ ಪಂಡ ಕತೆ ಪಂಡ ಕಾನ್ವರ್ಸೇಷನ್ ಅವು ಅರ್ಜುನ ಬೊಕ್ಕ ಕೃಷ್ಣನ ಮಿಡಲ್ ದಾತಿನ ಕಾನ್ವರ್ಸೇಷನ್ ಸಂಜಯ್ ಕೇಂದ್ರತೆ ಆಯ್ತಾ ಬೊಕ್ಕ ಸಂಜಯ್ ದಾದ ಪನ್ಪೆರೆ ಒಂದು ಮಾತ ಕೇಂದ್ ಎಂಕ್ ರೋಮಾಂಚನ ಉಂದುಂಡು ಎಂಕ್ ಕುಡಾರ ಕೇನೋಡು ಬೊಕ್ಕ ಕುಡಾರ ಅವನ್ ಎನ್ನುಂಡ ಎಂಕ್ ಒಂಥರ ಒಂಜಿ ರೋಮಾಂಚನ ಉಂದುಂಡು ಎನ್ನ ಬಾಡಿಡ್ ದಾಯ್ ಪಂಡ ಈತ್ ಗುಹ್ಯತಮ ಜ್ಞಾನ ಕೃಷ್ಣ ಅರ್ಜುನ ಕೊರ್ನಿ ಯಾನ್ ಪರ್ಸನಲಿ ಕೇಂಡ ಅಂದ್ ಸಂಜಯ್ ಪನ್ಪೆರ್ ಓ ಕಿಂಗ್ ಆಸ್ ಎ ರಿಪೀಟೆಡ್ಲಿ ರೀಕಾಲ್ ಯಾನ್ ಕುಡಾರ ಅವನ್ ಎನ್ನುಂಡ ಎಂಕ್ ರೋಮಾಂಚನ ಎವ್ರಿ ಮೂಮೆಂಟ್ ಐ ಆಮ್ ಥ್ರಿಲ್ಡ್ ರೋಮಾಂಚನ ಉಂದುಂಡು ಅಂತ ಪನ್ಪೆರ್ ಇತ ಧೃತರಾಷ್ಟ್ರ ಪನ್ಪೆರ್ ಓ ಕಿಂಗ್ ವೆನ್ ಐ ರಿಮೆಂಬರ್ ದ ವಂಡರ್ಫುಲ್ ಫಾರ್ಮ್ ಆಫ್ ಲಾರ್ಡ್ ಕೃಷ್ಣ ಅಂತೆ ವಿಶ್ವರೂಪ ಬೊಕ್ಕ ಚತುರ್ಭುಜ ರೂಪ ಬೊಕ್ಕ ದ್ವಿಭುಜ ರೂಪ ದಾದೊಂಜಿ ಕೃಷ್ಣನ ಒಂಜಿ ರೂಪ ತೂದ್ ಇಂಕ್ ಮಸ್ತ್ ಶೋಕ್ ತೋಜೊಂದುಂಡು ಐಮ್ ವಂಡರ್ ಇಂಕ್ ಆಶ್ಚರ್ಯ ಆವೊಂದುಂಡು ಇಂಚ ಆವೆರೆ ಇಂಚ ಸಾಧ್ಯ ಯಾನ್ ಏತ್ ಭಾಗ್ಯ ಮಲ್ದೆವುನೆನ್ ತೂವೆರೆ ಐಕ್ ಸಂಜಯ್ ದಾದ ಪನ್ಪೆರ್ ಲಾಸ್ಟ್ ಯತ್ರ ಯೋಗೇಶ್ವರ ಕೃಷ್ಣೋ ಯತ್ರ ಪಾರ್ಥೋ ಧನುರ್ಧರ ತತ್ರ ಶ್ರೀ ವಿಜಯೋ ಭೂತಿರ್ ಧ್ರುವ ನೀತಿರ್ಮತಿರ್ಮಮ ಪಂಡ ಯತ್ರ ಯೋಗೇಶ್ವರ ಒಲ್ಪ ಯೋಗೇಶ್ವರ ಕೃಷ್ಣ ಒಲ್ಪೆರ್ ಒಲ್ಪ ಧನುರ್ಧರ ಪಾರ್ಥ ಅರ್ಜುನ ಒಪ್ಪೆರ ಅಲ್ಪ ತತ್ರ ಶ್ರೀ ಅಲ್ಪ ಆಪ್ಯುಲೆನ್ಸ್ ದೇವೆರ್ನ ಅನುಗ್ರಹ ಉಪ್ಪುಂಡು ವಿಜಯೋ ಎಪ್ಪಲ ವಿಜಯ ಆಪುಂಡು ಧ್ರುವ ನೀತಿರ್ ಮತಿರ್ಮಮ ಭೂತಿರ್ ಧ್ರುವ ನೀತಿರ್ ಮತಿರ್ಮಮ ಒಲ್ಪ ಎಕ್ಸ್ಟ್ರಾಡಿನರಿ ಪವರ್ ಉಪ್ಪುಂಡು ದಟ್ ಈಸ್ ಮೈ ಒಪಿನಿಯನ್ ಅಂದ ಸಂಜಯ್ ಪನ್ಪೆರ್ ಇತ್ತೆ ನಮ್ಮ ಒಂದು ಶ್ಲೋಕನ ರಿಪೀಟ್ ಮಲ್ಪುಗ 2 ಸರ್ತಿ ಯತ್ರ ಯೋಗೇಶ್ವರೋ ಕೃಷ್ಣ ಯತ್ರ ಯೋಗೇಶ್ವರೋ ಕೃಷ್ಣ ಯೋಗೇಶ್ವರೋ ಕೃಷ್ಣ ಯತ್ರ ಯೋಗೇಶ್ವರೋ ಕೃಷ್ಣ ಯತ್ರ ಪಾರ್ಥೋ ಯೋಗೇಶ್ವರ ಕೃಷ್ಣ ಧನುರ್ಧರ ತತ್ರ ಶ್ರೀ ವಿಜಯೋ ಭೂತಿರ್ ಕೃಷ್ಣ ಯತ್ರ ಪಾರ್ಥೋ ಎಸ್ ಥ್ಯಾಂಕ್ ಯು ಮಾತಾರೆಗ್ಲ ನಮ್ಮ ಐತೆ ತೂಯ ಯತ್ರ ಯೋಗೇಶ್ವರೋ ಕೃಷ್ಣ ಒಲ್ಪ ಕೃಷ್ಣ ಉಪ್ಪೇರು ಒಲ್ಪ ಅರ್ಜುನ ಉಪ್ಪೇರು ನಮ್ಮ ಐತೆ ಸಂಭಾಷಣೆ ಮಾತ ಕೇಂಡ ನಮ್ಮ ಹಾರ್ಟ್ ಒಂದು ಸಂಭಾಷಣೆ ಒಂದು ಇದಾದ ಉಂಡು ಅವ್ರ ಹೃದಯ ಅಡ್ದಿ ಇದೆ ಈ ಫಲ ಭಗವಂತನ ಸನ್ನಿಧಿಡು ಒಪ್ಪುಗ ಎಲ್ಲ ಹಿಡ್ದು ನಮ್ಮ ಒಂಜಿ ಕೃಷ್ಣ ಲೀಲೆ ಬೊಕ್ಕ ಶಿಕ್ಷಾಷ್ಟಕಂ ನಮ್ಮ ನಾಮ ಜಪ ಮಲ್ಪೊಡು ಆಂಡ ಇಂಚ ಮಲ್ಪೊಡು ಅವೆನ್ ಶಿಕ್ಷಾಷ್ಟಕಂ ಉಂಡು ಅಂಚಾದ ನಮ್ಮ ಅವೆನ್ಲ ತೆರಿಯೊನ್ಗ ಬೊಕ್ಕ ಕೃಷ್ಣ ನಾ ಮಾತ ಲೀಲೆ ಅವ್ ಮಾತ ದಾದೊಂಡು ಅವೆನ್ಲ ನಮ್ಮ ಎಲ್ಲೆರ್ದು ಬೊಕ್ಕ ಅವೆನ್ ತೂಯಿ ಅಂಚಾದ್ ಈತ್ ಪಂದ್ 18 ಚಾಪ್ಟರ್ ಭಗವದ್ಗೀತಾ ಎಂಡ್ ಮಲ್ಪುನು ನೆಕ್ಸ್ಟ್ ದಾದ ಪಂಡ ಏರ್ ಮಾತ 16 ರೌಂಡ್ಸ್ ಮಲ್ತೊಂದುಲ್ಲೆರ್ ಹ್ಯಾಂಡ್ ರೈಸ್ ಮಲ್ಪೊಲೆ ನಿಕ್ಲೆಗ್ ಒಂಜಿ ಅನೌನ್ಸ್ಮೆಂಟ್ ಉಂಡು ದಾಯ್ ಪಂಡ ನೆಕ್ಸ್ಟ್ ಭಕ್ತಿ ಶಾಸ್ತ್ರಿ ಅಂದೊಂಜಿ ಲೆವೆಲ್ ಉಂಡು ಎಸ್ ಏರ್ ಮಾತ 16 ರೌಂಡ್ಸ್ ಉಂಡ್ಲೆರ್ ಅಕಲ್ ಮಾತ ಹ್ಯಾಂಡ್ ರೈಸ್ ಮಲ್ಪೊಲೆ ದಾದ ಪಂಡ ಭಕ್ತಿ ಶಾಸ್ತ್ರಿ ಪನ್ಪಿನ ಒಂಜಿ ಕೋರ್ಸ್ ಉಂಡು ನಿಕ್ಲೆಗ್ ಮಾತ ಫ್ರೀ ಕೋರ್ಸ್ ಆಕ್ಚುಲಿ ಐ ಕಾಸು ಉಪ್ಪುಂಡು ಅಂಡ್ ನಮ್ನಿಷ್ಟ ಪ್ರಭು ನಮಕ್ ಮಾತಾಡ್ಲ ಫ್ರೀ ಅದು ಕೊರೊಂದುಲ್ಲೆರ್ ಎಂಚಿನ ಪಂಡ ಐಟ್ ನಮ್ಮ ಭಗವದ್ಗೀತೆನ ಡೀಟೇಲ್ ಆದ್ ಸ್ಟಡಿ ಮಲ್ಪ ಒಂಜೊಂಜಿ ಶ್ಲೋಕನ ಒಂಜೊಂಜಿ ಒಂಜೊಂಜಿ ವಾರ 2 ವಾರದ ಎತ್ತದ ಒಂಜೊಂಜಿ ಅಧ್ಯಯನ ನಮ್ಮ ಮಲ್ತೊನ್ ಐಟ್ ಬೊಕ್ಕ ಅವು ಎಂಚ ನಮ್ಮ ಲೈಫ್ ರಿಲೇಟ್ ಆಪುಂಡು ಅವು ಮಾತ ಭಕ್ತಿ ಶಾಸ್ತ್ರಿಡ್ ಅವು ನಮಕ್ ಸರ್ಟಿಫಿಕೇಟ್ ತಿಕ್ಕಂಡ ಎಂಚ ನಮಕ್ PhD ಡಾಕ್ಟರೇಟ್ ಅವು ಮಾತ ಒಂಜಿ ಪೊಸಿಷನ್ ಉಂಡತೆ ಅಂಚಿನಾನೆ ಒಂಜಿ ದಾದ ಒಂಜಿ ಭಕ್ತಿ ಶಾಸ್ತ್ರಿಲ ಒಂಜಿ ಪೊಸಿಷನ್ ಲೆಕ್ಕಗೆ ಆಕ್ಚುಲಿ ISKCON ಇಂಚಿನ ಭಕ್ತಿ ಶಾಸ್ತ್ರಿ ಐತ ಬೊಕ್ಕ ಭಕ್ತಿ ವೈಭವ ಭಕ್ತಿ ಸಾರ್ವಭೌಮ ಅಂಚಿನ ಮಾತ ಒಂಜಿ ಲೆವೆಲ್ಸ್ ಉಂಡು ಒಂದು ಭಕ್ತಿ ಶಾಸ್ತ್ರಿ ಸ್ಟಾರ್ಟಿಂಗ್ ದ ಅವ್ ಖಾಲಿ 16 ರೌಂಡ್ಸ್ ಬೊಕ್ಕ ಏರ್ ಮಾತ ಒಂದು ಫಾಲೋ ಮಲ್ಪರ ಅವ್ ಮಾತ ಅಕ್ಲೆ
ತಿಕ್ಕೊಂಡ ಭಕ್ತಿ ಶಾಸ್ತ್ರಿ ಅವು ಅಧ್ಯಯನ ಮಲ್ತಂಡ ಮಾತ್ರ ಐ ಚೂರ್ ಚೂರು ಪಂಡ ಎಲೆ ಎಕ್ಸಾಮ್ ಹೋಗು ಪಂಡ ಚೂಸ್ ದ ಫಾಲೋವಿಂಗ್ ಅಂಚಿನ ಮಾತ ನಿಕ್ಲೆಗ್ ಬರು ಐಕೋಸ್ಕರ ಒಂಜಿ ವರ್ಷದ ಕೋರ್ಸ್ ಮೆಲ್ಲಾದ್ ಮಲ್ಪೊಲಿ ಬೇತೆಕ್ಲೆಗ್ ಎಂಚ ಪಂಡ ಐತ ನಿಕ್ಲ್ ಮಾತ ಭಗವದ್ಗೀತೆ ಕೇಂಡಾರ್ ಐತ ಬೊಕ್ಕ ಲೆವೆಲ್ 2 ಅಂದ್ ಉಟ್ಕೊಂಡು ಅವು ವಾರಡ್ 2 ದಿನ 2 ಅತ್ತ ಇಜ್ಜಿನ 3 ದಿನ ಉಪ್ಪುಂಡು ಕ್ಲಾಸ್ ಅಪಗ ನಿಕ್ಲೆಗ್ ಅವು ಕ್ಲಾಸ್ಗ್ ಬತ್ ನಿಖಿಲ್ ಡೀಟೇಲ್ ಆದ್ ಸ್ಟಡಿ ಮಲ್ಪುನ ನಿಖಿಲ್ನ ಮಾತ ಒಂದು ಕ್ವೆಶನ್ಸ್ ಆದ ಉಂಡು ನಮ್ಮ ಪರ್ಪಸ್ ಓದುನ ದಾಯಲ್ ಪಂಡ ನಮ್ಮ ಐತೆ ಖಾಲಿ ಶ್ಲೋಕ ಓದೊಂದು ಪೋಯ ಐತ ಉಲೈ ಪ್ರಭುಪಾದ್ ದಾದ ಬರೆತಾರ ಅವೆನ್ ನಮ ಸರಿಯಾದ ಓದುಜ ಲೆವೆಲ್ 2 ಉಟ್ ಬೊಕ್ಕ ಭಕ್ತಿ ಶಾಸ್ತ್ರಿ ಎಂಚ ಆಪುಂಡ್ ಪಂಡ ಭಕ್ತಿ ಶಾಸ್ತ್ರಿ 16 ರೌಂಡ್ಸ್ ಇತ್ತ ಬೇತೆಕ್ಲೆನು ಎಂಕ್ ದಾದ ಯಾನ್ ಖಾಲಿ ಒಂಜಿ ರೌಂಡ್ ಮಲ್ತೊಂದಿಲ್ಲ ಅಪ್ಪಂಡ ನಿಕ್ಲೆಗ್ಲ ಸೇಮ್ ಅಂಚನೆ ಉಂಡು ಅಂಡ ಭಕ್ತಿ ಶಾಸ್ತ್ರಿ ಲೆಕ್ಕಾತ್ ಒಂದು ಎಂಚ ಪಂಡ ನಿಕ್ಲೆಗ್ ಡೀಟೇಲ್ ಆದ್ ಪರ್ಪಟ್ ಭಾವಾರ್ಥ ಓದುತ್ತೆ ನಿಕ್ಲೆಗ್ ಅರ್ಥ ಆಪಿನ ಲೆಕ್ಕ ಲೆವೆಲ್ 2 ಐತ ಬೊಕ್ಕ ಲೆವೆಲ್ 3 ದಾದಾಪುಂಡು ಅಂಚನೆ ನಿಕ್ಲ್ ಜಾಸ್ತಿ ದುಂಬು ಪೋಂಡ ಜಾಸ್ತಿ ರೌಂಡ್ಸ್ ಮಲ್ತಂಡ ಎಂಚಾಪುಂಡು ನಿಕ್ಲೆಗ್ ಲೆವೆಲ್ 3 ಅಂದ್ ಬರ್ಪುಂಡು ಅಪಗ ನಿಕ್ಲ್ ಎಂಚ ಪಂಡ ಬೇತೆ ಮೂಜಿ ಬುಕ್ಸ್ ಬರ್ಪುಂಡು ಐತ ಒಟ್ಟುಗ ಆಚಾರ್ಯ ನಕಲ್ ನಮ್ ಬುಕ್ಸ್ ಬರ್ಪುಂಡು ಎಲ್ಲಿಯ ಬುಕ್ಸ್ ಮಲ್ಲ ಜಸ್ಟ್ ಒಂಜಿ 12 ಶ್ಲೋಕದ 11 ಶ್ಲೋಕದ ಅಂಚ ಮಾತ ಬುಕ್ಸ್ ಬರ್ಪುಂಡು ಅವೆನ್ ಅರ್ಥ ಮಲ್ಪರ್ ಪಂಡ ನಮ್ಮ ಭಕ್ತಿ ಯೋಗ ಮಲ್ತೊಂದುಲ್ಲ ಅವೆನ್ ಎಂಚ ಇಂಪ್ರೂವ್ ಮಲ್ಪೊಡು ಅವು ಆಚಾರ್ಯ ನಕಲ್ನ ಪುಸ್ತಕ ಕೊಡುಂಡು ಅಂಚಾದ್ ಅವೆನ್ ನಮ ಓದುಗ ಮತ್ತೆ ಅಂಚಾದ್ ಉಪದೇಶಾಮೃತ ಭಕ್ತಿ ರಸಾಮೃತ ಸಿಂಧು ಈಶೋಪನಿಷದ್ ಒಂದು ಮೂಜಿ ಬುಕ್ ಲೆವೆಲ್ 3 ನಮಕ್ ಬರ್ಪುಂಡು ಅಂಚಾದ್ ನಮ್ಮ ಉಂದೇ ಇಂಚ ನೆಕ್ಸ್ಟ್ ಲೆವೆಲ್ ಕೊನೌಟ್ ನಮಕ್ ಇತ್ತದಾದ ಒಂಜಿ ಬೇಸಿಕ್ ನಾಲೆಜ್ ಭಗವದ್ಗೀತದ ಗೊತ್ತುಂಡು ಆತೆ ನಮಗ್ ಗೊತ್ತುಪ್ಪುನೈತೆ ಬೇಸಿಕ್ ನಮಕಿತ್ತೆ ನನಲ ಜಾಸ್ತಿ ಅನ್ಪಂಡೆ ಕೃಷ್ಣನ ಬಗ್ಗೆ ಏತ ಆಪುಂಡು ಆತ್ ಕೇನುಡು ನಮ ಇತ್ತಿ ಭಕ್ತಿ ಸ್ಟಾರ್ಟಿಂಗ್ ಬತ್ತಿನ್ ಮಾತ್ರ ಅವೆನ್ ದೇವೇರ ಪೋಪಿನ ಆತ್ ಇಸಿಟ್ ಪೋಯರ್ ಆಪುಜಿ ನಮಕ್ ಅರ್ಥ ಮಲ್ಪೊಡು ಅವೆನ್ ತೆರಿಯೋಡು ನಮ್ಮ ಜೀವನ ಅವೆನ್ ಅಳವಡನೆ ಮಲ್ಪೊಡು ಅವ್ ಖಾಲಿ ಜಾಸ್ತಿ ಓದುನಾಗ ಬೊಕ್ಕ ಭಕ್ತನಕ್ಕಲ್ನ ಸಂಘ ಇತ್ತನ ದಾದಾಪುಂಡು ಈಸಿ ಆಪುಂಡು ಓದರ್ ಅಂಚಾದ್ ಲೆವೆಲ್ 2 ಲೆವೆಲ್ 3 ಬೊಕ್ಕ ಭಕ್ತಿ ಶಾಸ್ತ್ರಿ ದಾದ ಉಂಡು ಅವು ಹೈ ಕೋರ್ಸ್ ಇತ್ತೆ ಸುಬುಧಿ ಪ್ರಭುಲ್ ಇರತ್ತೆ ಆರ್ನ ಭಕ್ತಿ ಶಾಸ್ತ್ರಿ ಆತುಂಡು ಐಕಾದ್ ಅರೆಗೊಂಜಿ ಟೈಟಲ್ ಲೆಕ್ಕ ಭಕ್ತಿ ಶಾಸ್ತ್ರಿ ಅಂದ್ ಅಕ್ಲೆ ಅರೆಗ್ ಬರ್ಪುಂಡು ಅಂಚ ನಮಕೆಂಚ PhD ಡಾಕ್ಟರೇಟ್ ಅಂಚ ಒಂಜಿ ಪೊಸಿಷನ್ ಉಂಡತೆ ಅಂಚನೆ ಭಕ್ತಿಡ್ಲ ಒಂಜಿ ಪೊಸಿಷನ್ ಲೆಕ್ಕ ಒಪ್ಪುಂಡು ಅವು ಭಕ್ತಿ ಶಾಸ್ತ್ರಿಡ್ ಬರ್ಪುಂಡು ಐಕೋಸ್ಕರ ನಿಖಲ್ ಮಾತ 16 ರೌಂಡ್ಸ್ ಉಲ್ಲೆರ್ ನಿಕ್ಲೆಗ್ ಒಂಜಿ ಮೆಸೇಜ್ ಇಜ್ಜಂಡ ಒಂಜಿ ಕಾಲ್ ಬರು ದೈನ್ ಮಲ್ತದ ಪಿಕ್ ಮಲ್ಪುಲೆ ಅವೆನ್ ಬೊಕ್ಕ ನಿಕ್ಲೆಗ್ ದಾದ ರಿಕ್ವೈರ್ಮೆಂಟ್ಸ್ ಉಂಡು ಅವೆನ್ ಮಾತ ಫೋನ್ ಕಾಲ್ ಮಲ್ತದ ಇಜ್ಜಿಂಡ ಮೆಸೇಜ್ ನಿಕ್ಲೆಗ್ ಗೊತ್ತಾಪುಂಡು ಓಕೆ ಹರೇ ಕೃಷ್ಣ ಎಲ್ಲ ಹಿಡ್ದು ಬೊಕ್ಕ ನಮ್ಮ ಕೃಷ್ಣ ಭಕ್ತಿ ಒಂದು ಮೋಸ್ಟ್ಲಿ ಗೌರ ಪೂರ್ಣಿಮಾ ಈ ಬೊಕ್ಕ ಒಂದು ಸ್ಟಾರ್ಟ್ ಆವು ನಿಕ್ಲೆಗ್ ಭಕ್ತಿ ಶಾಸ್ತ್ರಿ ಲೆವೆಲ್ 2 ಲೆವೆಲ್ 3 ಪಂಡ ಟೀಚರ್ಸ್ ನಕ್ಲೆ ಎಲ್ಲ ದಿಯೋಡತೆ ಅಂಚಾದ್ ನಮ್ಮ ಇಂಚ ಮಲ್ಪುನಂದ್ ನಮ್ಮ ತೂಕ ಇಂಚಾಂಡಲ ಒಂಜಿ ಅರೇಂಜ್ ಮಲ್ಪುಗ ಓಕೆ ಹರೇ ಕೃಷ್ಣ ಮಾತರೆಗ್ಲಾ ಕೃಷ್ಣ ಮಾತಾಜಿ ಕೃಷ್ಣ ಮಾತಾಜಿ ಹರೇ ಕೃಷ್ಣ ಮಾತಾಜಿ ಹರೇ ಕೃಷ್ಣ ಮಾತಾಜಿ ಥ್ಯಾಂಕ್ ಯು ಹರೇ ಕೃಷ್ಣ ಇಂಚಾಂಡ್ ನಿಕ್ಲೆಗ್ 12 ಮದಿನ ಒಂದು ಭಗವದ್ಗೀತೆ ಮಸ್ತ್ ಲಾಯ್ಕಾಂಡ್ ಮಸ್ತ್ ಲಾಯ್ಕಾಂಡ್ ಡಿಟೇಲ್ ಈರ್ನ ಕ್ಲಾಸ್ ಮಸ್ತ್ ಲಾಯ್ಕಾಣ ಡಿಟೇಲ್ ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಮತ್ತೆ ಹರೇ ಹರೇ ಕೃಷ್ಣ ಎಸ್ ನಮ್ಮ ಜಾಸ್ತಿ ತೆರಿಯೊನ್ಗ ದೇವರ್ನ ಬಗ್ಗೆ ಎಸ್ ಶಶಿಕಲಾ ಮಾತಾಜಿ ಹ್ಯಾಂಡ್ ರೈಸ್ ಮಾಡಿದಾರ ಹರೇ ಕೃಷ್ಣ ಮಾತಾಜಿ ಎಸ್ ಏರಿಗಾಂಡಲದಾದ ಪನ್ನೆರುಂಡೆ ಹರೇ ಕೃಷ್ಣ ಮಾತಾಜಿ ಅವನಿ ಮೂಜಿ ಪಂಡ ಗುಹ್ಯತಮ ಗುಹ್ಯತರ ರಿಪೀಟ್ ಮನ್ಪವರ ಮಾತಾಜಿ ಟೈಮ್ ಎಸ್ ಗುಹ್ಯಾತ್ ಪಂಡ ನಮ್ಮ ಆತ್ಮ ಅಂತ ತೆರಿಯೊಂದ ಮತ್ತೆ ಸೆಕೆಂಡ್ ಚಾಪ್ಟರ್ ಸ್ಟಾರ್ಟಿಂಗ್ ನಮ್ಮ ಆತ್ಮ ಅಂತ ಕೃಷ್ಣ ಪಂಡಿತ್ ಅವು ಗುಹ್ಯತರ ಗುಹ್ಯಾತ್ ಅವು ಸ್ಟಾರ್ಟಿಂಗ್ ಗುಹ್ಯಾತ್ ಅವು ಜಸ್ಟ್ ಕಾನ್ಫಿಡೆನ್ಶಿಯಲ್ ಆಯ್ತಾ ಬೊಕ್ಕ ಮೋರ್ ಕಾನ್ಫಿಡೆನ್ಶಿಯಲ್ ಗುಹ್ಯತರ ಪಂಡ ಪರಮಾತ್ಮ ಏರು ಅಂತ ನಮಗ್ ಗೊತ್ತಾಪುಂಡು ಅವು ಒಂಜಿ 7 ಚಾಪ್ಟರ್ 13 ಚಾಪ್ಟರ್ ಕೃಷ್ಣ ಪಂಪೇರ್ ಗುಹ್ಯತಮ 9 ಚಾಪ್ಟರ್ 10 ಚಾಪ್ಟರ್ ಆರ್ ಪಂಪೇರ್ ನಮ್ಮ ಭಕ್ತಿ ಸೇವೆ ಮಲ್ಪೊಡು 12th ಚಾಪ್ಟರ್ ಮಾತ ನಮ್ಮ ಭಕ್ತಿ ಸೇವೆ ಅವು ಗುಹ್ಯತಮ ಉತ್ತಮ ಗುಹ್ಯತಮ ಅವು ಭಕ್ತಿ ಸೇವೆ ಎಂಚ ದೇವರ ಮಲ್ಪ ಹೋಗ್ತೀನಿ ಓಕೆ ಮಾತಾಜಿ ಹರೇ ಕೃಷ್ಣ
Yes, Chandrasekhar Prabhuji. Hare Krishna Mataji. Huh. ಎಂಕ್ ದಾವೆ ಪಂಡ್ರೆಜ್ಜಿ ಎಂಕ್ ಈರ್ನ ಕ್ಲಾಸ್ ಮಸ್ತ್ ಸೂಪರ್ ಇತ್ತಂಡು ಬೊಕ್ಕ ಈರ್ನ ಎಕ್ಸ್ಪ್ಲನೇಷನ್ ಆ ಪ್ರಾಕ್ಟಿಕಲ್ ಲೈಫ್ ಎಕ್ಸ್ಪ್ಲನೇಷನ್ ಮಸ್ತ್ ಸೂಪರ್ ಮಾತಾಜಿ ಬೇತೆಯರ್ಲ ಅಂಚ ಪನ್ಪುಜೆರ್ ಮಸ್ತ್ ಖುಷಿ ಆಗುತ್ತೆ. ಥ್ಯಾಂಕ್ ಯು ಸೋ ಮಚ್. ಹರೇ ಕೃಷ್ಣ ಪ್ರಭು. ಅದಕ್ಕೋಸ್ಕರ ನಮ್ಮ ಪ್ರಭುಪಾದನ ಬುಕ್ಸ್ ಓದುಂಡ ಮಾತಾಡ್ತಿರ್ತೇವೆ. ನಮ್ಮ ಈರ ಪ್ರಾಕ್ಟಿಕಲ್ ಅದ ಒಂಜಿ ಓಳು ಅಪ್ಲೈ ಪನ್ಪರತೆ ಅವು ಈರ್ನ ಮಾತ್ರ ಅದು ಖುಷಿ ಆಗುತ್ತೆ ಸತ್ಯ. ವೆರಿ ನೈಸ್. ಥ್ಯಾಂಕ್ ಯು. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಹರೇ ಕೃಷ್ಣ. ಎಸ್, ಅದೊಂದು ಕೋರ್ಸಸ್ ಅದೊಂದು ಲೆವೆಲ್ 2, ಲೆವೆಲ್ 3, ಲೆವೆಲ್ 4 ಭಕ್ತಿಶಾಸ್ತ್ರ ಮತ್ತು ಕೋರ್ಸಸ್ ಅದೊಂದು ಆಕ್ಚುಲಿ ತುಂಡ ಮಾಯಾಪುರ್ ಬೊಕ್ಕ ವೃಂದಾವನ ಅಲ್ಪ ಮಾತ ನಿಕಲ್ ಪೋಂಡ ಅಲ್ಪ ಅಟ್ಲೀಸ್ಟ್ ಅಕಲ್ 5,000-10,000 ನಿಕಲ್ ಎಡ್ದು ಫೀಸ್ ಗೆತ್ತೊನ್ವೇರ್ ಭಕ್ತಿಶಾಸ್ತ್ರಿ ಆತ್ ಈಸಿ ಇಜ್ಜಿ. ಆಕ್ಚುಲಿ ನಮ್ಮ ಮಿನಿಸ್ಟರ್ ಪ್ರಭು ನಮ್ಮ ಟೆಂಪಲ್ ಪ್ರೆಸಿಡೆಂಟ್ ಆರ್ ಈತ್ ನಮಕ್ ಏತ್ ಇಜಿಟ್ ಕೊರ್ತೇರು ಪಂಡ ನಮಕ್ ಎನ್ನರ ಸಾಧ್ಯಚ್ ಬೇತೆ ಇಸ್ಕಾನ್ ಟೆಂಪಲ್ ನಿಕಲ್ ಪೋದುತೂಲೆ ಆತ್ ಇಜಿಟ್ ನಮಕ್ ಭಕ್ತಿಶಾಸ್ತ್ರಿ ಎಂದು ಮಾತ ಕೋರ್ಸಸ್ ಉಂಡು ಆತ್ ಇಜಿಟ್ ತಿಕ್ಕುಜಿ ಲೆವೆಲ್ 1 ಫ್ರೀ ಟು ಕೊರುವೆರ್ ಅಂಡ್ ಐತ ಬೊಕ್ಕ ಕಾಸ್ ಸ್ಟಾರ್ಟ್ ಮಲ್ಪೆರ್ ಅಂಡ್ ಮುಲ್ಪ ಇಂಚ ಪಂಡ ಒಯ್ಕ್ಲ ಕಾಸ್ ಎತ್ತೊಂದಿಚ್ಚೆರ್ ಪ್ರಭು ಆಕ್ಚುಲಿ ತುಂಡ ಖಾಲಿ ಡೊನೇಷನ್ ಕೊರ್ಲೆ ನಿಕ್ಲೆ ಗೇತ್ ಹಾಕೊಂಡ ಆತ್ ಕೊರ್ಲೆ ಅಂದ ಅರ್ಪನೊಂದುಲ್ಲೆರ್ ಅಲ್ಪ ಅಂಚ ಡಿಮಾಂಡ್ ಮಲ್ಪೆರ್ ಮುಲ್ಪ ಡಿಮಾಂಡ್ಲ ಮಲ್ಪುಜೆರ್. ಅದಕ್ಕೋಸ್ಕರ ನಮ್ಮ ಏತ್ ಆಪುಂಡ ಆತ್ ಬೆನಿಫಿಟ್ ಗೆತ್ತೊನ್ಗ ಐತ ಬೊಕ್ಕ ಬೇತೆಕ್ಲೆಗ್ಲ ನಮ್ಮ ಪನ್ಕ ಏತ್ ಬೆನಿಫಿಟ್ ತಿಕ್ಕಂಡು ನಮಕ್ ಬೇತೆಕ್ಲೆಗ್ಲ ಪನ್ಲೆ ಬೇತೆಕ್ಲೆಗ್ಲ ಲೆತ್ತೊನ್ ಬಲೆ ಒಂದು ಕ್ಲಾಸಸ್ಗ್ ಅಪಗ ಮಾತ್ರ ಒಂದು ಒಂಜಿ ಬೆನಿಫಿಟ್ ಬೇತೆಕ್ಲೆ ಕೊರ್ರೆ ಸಾಧ್ಯ ಉಂಡು ಭಗವದ್ಗೀತೆದ. ಆಕ್ಚುಲಿ ನೆಕ್ ಮಾತ ಆಕ್ಚುಲಿ ಫೀಸ್ ತಾಗುಂಡು ಆಂಡ ನಮ್ ನಿಶ್ಚ ಪ್ರಭು ಮಾಯಾಪುರ್ ಪೋದು ಅಲ್ಪ ಅಕಲ್ನ ಆಕ್ಚುಲಿ ಮೇನ್ ದಾದೊಂಡು ಮಾಯಾಪುಡತೆ ಅಲ್ಪ ಮಾತ ಪ್ರಿಪೇರ್ ಆಪುಂಡು ಆರ್ ಅಲ್ಪ ಪೋದು ಅಕಲೇರ್ದು ರಿಕ್ವೆಸ್ಟ್ ಮಲ್ತ್ ಮುಲ್ಪ ನಮಕ್ ಫ್ರೀ ಆದ್ ಕೊರೊಂದುಲ್ಲೆರ್. ಅಂಚಾದ್ ನಮ್ಮ ದಾದ ಆಪುಂಡು ಅವೆನ್ ನಮ್ಮ ಅರೆಗ್ ಒಂಜಿ ಚೂರ್ ಅಂಡಲ ಕೊರೊಲಿ ಅತೆ ನಮ್ಮ ಕೈಟ್ ದಾದ ಆಪುಂಡು ಡೊನೇಷನ್ ಮಾತ ದಾದ ಕನ್ಸ್ಟ್ರಕ್ಷನ್ ಆವುಂಡು ಏಪ್ರಿಲ್ 23rd ಓಪನಿಂಗ್ ಆವುಂಡು. ಅಂಚಾದ್ ಏರ್ ಮಾತ್ರ ಕುಡ್ಲಾಡುಲ್ಲೆರ್ ಅಕಲ್ ಬರೋಲಿ ಏರ್ ಕುಡ್ಲಾಗ್ ಬರ್ಪೆರ ಮುಂಬೈಡ್ದ ಬ್ಯಾಂಗ್ಳೂರ್ದ ಬೇತೆ ಬೇತೆ ಕೊಡಿಟ್ ಅಕಲ್ನ ವೆಲ್ಕಮ್ ನಿಖಲ್ನ ಬಲೆ ನಿಖಲ್ನ ಟೆಂಪಲ್ ಆಕ್ಚುಲಿ ನಿಖಲೆ ಡೊನೇಷನ್ ಕೊರ್ದು ಮಲ್ತೊಂದುಲ್ಲಾರ ಅಂಚಾದ್ ನಿಖಲ್ನ ಟೆಂಪಲ್ ಉಂದು ಯಾನ್ ಏರ್ ಲೆಪ್ಪೆರತೆ ಅಂಚಾದ್ ಜಸ್ಟ್ ಇನ್ಫಾರ್ಮ್ ಮಲ್ಪುನ ಬೊಕ್ಕ ಗೌರ್ ಪೂರ್ಣಿಮಾಲ ಬರೊಂದುಂಡು ಏರ್ ಮಾತ ಕುಡ್ಲಾಡುಲ್ಲೆರ್ ಅಕಲ್ ಪ್ಲೀಸ್ 5 ಸ್ಟಾರ್ಟ್ ಆಪುಂಡು 7 ತಾರೀಕು ಮಾರ್ಚ್ಗ್ ನಿಖಲ್ ಮಾತೆರ್ಲ ಬಲೆ ಆಶೀರ್ವಾದ ಗೆತ್ತೊಂಡೆ ದೇವ ಭಗವಂತನ ಚೈತನ್ಯ ಮಹಾಪ್ರಭುನ ಭಕ್ತಿಡ್ ನಮ ಜಾಸ್ತಿ ದುಂಬು ಪೋಯಿ ಅಂಚಾದ್ ಎಸ್ ಅಂಚಾದ್ ನಿಖಲ್ ಎಂಚ ಏತ್ ಆಪುಂಡು ಆತ್ ಕೊರ್ರೆ ಸಾಧ್ಯ ಇತ್ತಿನ ಕೊರ್ಲೆ. ಅನ್ನದಾನ ಸೇವೆ ಉಂಡು, ಕಲಶಾಭಿಷೇಕ ಸೇವೆ ಉಂಡು, ಅವ್ ಮಾತ ನಮ್ಮ ಟೆಂಪಲ್ ಕನ್ಸ್ಟ್ರಕ್ಷನ್ ದ ಫಂಡ್ ಹೋಗ್ಕೊಂಡು. ಹರೇ ಕೃಷ್ಣ ಮಾತರೆಗ್ಲ ವಾಂಚ ಕಲ್ಪತರುಭ್ಯಶ್ಚ ಕೃಪಾ ಸಿಂಧುಭ್ಯ ಏವ ಚ ಪತಿತಾನಾಂ ಪಾವನೇಭ್ಯೋ ವೈಷ್ಣವೇಭ್ಯೋ ನಮಃ. ಹರೇ ಕೃಷ್ಣ ಮಾತಾಜಿ Hare Krishna Mataji, majority people